ಮಾತಿರಿಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮುಕ್ಲಿನ ಜಂಟಿ ಸೇರಿಗೇಡು ಗೇನ ಪೊಲಬುದ ಪರಪು ಎಗ್ಗೆ ಎನ್ಪತಾಜೆಟ್ ಅಂತರ್ಜಾಲೋಡು ತುಳು ಮುಂದಿತ ಬಗ್ಗೆ ತೆರಿಯೋನರೆ ನಮ್ಮ ಮಾತ ಸೇರ್ದ ಯಾನು ಶರ್ಮಿಳಾ ಹರೀಶ್ MA ಸುರೂತ ವರ್ಷದ ವಿದ್ಯಾರ್ಥಿನಿ ಈ ಜಾಲತಾಣದ ಕೊಂಡಿದ ಮೂಲಕ ಮೂಲು ಸೇರ್ದಿನ ಮಾತಾ ಬಂದುಲೆನ್ನು ಅರ್ತಿ ಪಿರ್ತಿಡು ಎದುಕೊನೊಂದುಲ್ಲೆ ಇನಿ ಗೇನದ ಪೊಲಬು ಮಂತ್ ಕೊರಿಯರೆ ಉಲ್ಲೇರು ಪ್ರೊಫೆಸರ್ ಮುರಳೀಧರ ಉಪಾಧ್ಯಾಯ ಹಿರಿಯಡಕ ಮಾಜಿ ಸದಸ್ಯರು ಕನ್ನಡ ಸಾಹಿತ್ಯ ಅಕಾಡೆಮಿ ನವದೆಹಲಿ ಸರ್ ಈ ಕಾರ್ಯಕ್ರಮವು ಸ್ವಾಗತ ಮಲ್ತೊಂದುಲ್ಲೆ. ನಮಸ್ಕಾರ ಅಂಚೆನಿ ಇನಿತ ಕಾರ್ಯಕ್ರಮಡು ಮಲ್ಲ ಬೆನ್ನೇರಾಯನ ಶ್ರೀ ಸುರೇಶ್ ಆಳ್ವ ಮಾಜಿ ಅಧ್ಯಕ್ಷರು ತಲಪಾಡಿ ಗ್ರಾಮ ಪಂಚಾಯತ್ ಮೇಲ ನಮ್ಮೊಟ್ಟು ಬುಳ್ಳೇರು ಸರ್ ಇರಿಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಅಂಚೆನೆ ಮಾನಾದಿಗದ ಬೆನ್ನೇರಾಯನ ಶ್ರೀ ರಾಜೇಶ್ ಸಹಾಯಕ ನಿರ್ದೇಶಕರು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ದಕ್ಷಿಣ ಕನ್ನಡ ಮೇಲ ನಮ್ಮೊಟ್ಟು ಬುಳ್ಳೇರು ಸರ್ ಇರಿಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ನಮಸ್ತೆ ಮಾತಾಡಿಗ್ಲ. ಅಂಚನೆ ಇನಿದ ಲೇಸಿದ ಗುರ್ಕಾರ್ಮೆನ್ ವಹಿಸೋನ್ನ ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್ ಪ್ರಾಂಶುಪಾಲರು ಶ್ರೀ ಭುವನೇಂದ್ರ ಕಾಲೇಜು ಕಾರ್ಕಳ ಮೇಲ ನಮ್ಮೊಟ್ಟುಗುಲ್ಲೇರು ಸರ್ ಇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ನಮಸ್ತೆ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಬೆರಿಸಾಯ ಆಯ್ನ ನಮ್ಮ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಬೊಕ್ಕ ನಮಸ್ತೆ ಮೇಡಮ್. ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಯೋಜಕಿಯರ ಆಯ್ನ ಡಾಕ್ಟರ್ ಮಾಧವ್ MK, ಕಾರ್ಯಕ್ರಮ ಸಂಯೋಜಕಿಯರ ಆಯ್ನ ನಮ್ಮನೆ ಉಪಾಧ್ಯಾಯರ ಆಯ್ನ ಶ್ರೀಮತಿ ಜಯಲಕ್ಷ್ಮಿ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್, ತುಳು ಸ್ನಾತಕೋತ್ತರ ವಿಭಾಗದ ಮಾತಾ ಉಪನ್ಯಾಸಕರಿಗೆ ಅಂಚನೆ ಈ ಜಾಲತಾಣದ ಕೊಂಡಿದ ಮೂಲಕ ಸೇರಿದಿನ ನಿಕ್ಲಿನ ಮಾತ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮನು ದುಂಬರಿಯರೆ ಅಪ್ಪಣಿಕೆನೊಂದು ಇನಿತ ಲೇಸದ ಅಂತರ್ಜಾಲುಡು ತುಳು ಈ ವಿಷಯದ ಬಗ್ಗೆ ಗೇನದ ಪೊಲಬು ಮಂತ್ ಕೊರಿಯರೆ ನಮ್ಮ ನಡುಟು ಉಪ್ಪುನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯ ಹಿರಿಯಡ್ಕ ಮೇರು ಲೇಖಕಿಯರು ವೃತ್ತಿಡ ಪ್ರಾಧ್ಯಾಪಕರು ಪಚಂತಲ ಕಾವ್ಯ ಮೇರ್ನ ಕಾವ್ಯನಾಮ ಪತಂಚಲ ಕಾವ್ಯ ಮೇರ್ನ ಕಾವ್ಯನಾಮ ಮೈಸೂರದ ಕೊಳ್ಳೆಗಾಲಡ್ ಜನನ MA ಕನ್ನಡ ಬೊಕ್ಕ ಹಿಂದಿ ರತ್ನ ಪದವಿ ಪಡೆತೇರು ಉಡುಪಿದ ಪೂರ್ಣ ಪ್ರಜ್ಞಾ ಕಾಲೇಜಿಡು ಕನ್ನಡ ವಿಭಾಗದ ಮುಖ್ಯಸ್ಥರಾದ ನಿವೃತ್ತರಾತೆರು ಅತ್ತೆಂದೆ ಮೇರೆನ ಕೆಲವಾಕು ಸ್ಥಾನಮಾನಗಳು ಸದಸ್ಯರು ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ನವದೆಹಲಿ ಆಡಳಿತ ಮಂಡಳಿ ಸದಸ್ಯರು ರಾಷ್ಟ್ರಕವಿ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರ ಉಡುಪಿ ಅಧ್ಯಕ್ಷರು ರಥಬೀದಿ ಗೆಳೆಯರು ಸಾಂಸ್ಕೃತಿಕ ಸಂಘಟನೆ ಉಡುಪಿ ಕರ್ನಾಟಕ ಸರ್ಕಾರ ಗೆಜೆಟಿಯರ್ ಸಲಹಾ ಸಮಿತಿ ದಳ ಸದಸ್ಯರು ಉಡುಪಿ ತಾಲೂಕು ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷರು ಉಡುಪಿ ಜಿಲ್ಲಾ ಅಧ್ಯಾಪಕ ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷತೆ ಈತೆ ಅಂತಂದ್ರೆ ಮೇರಿನ ಕೃತಿಕುಲು ಪೇಜಾವರ ಸದಾಶಿವರಾಯರು MN ಕಾಮತ್ ಕಯ್ಯಾರ ಕಿಞಣ್ಣರೈ SU ಪನಿಯಾಡಿ ಡಾಕ್ಟರ್ B ಚಂದಯ್ಯ ಹೆಗಡೆ ತುಳು SU ಪನಿಯಾಡಿ UR ಅನಂತಮೂರ್ತಿ ಹಾಜಿ ಅಬ್ದುಲ್ಲಾ ಸಾಹಿಬ್ ಪುಸ್ತಕ ಪ್ರತಿಷ್ಠೆ ಈತ್ ಅತ್ತಂದೆ ಮೇರೆನ ಸಂಪಾದಿತ ಕೃತಿಕುಲ್ಲ ಉಲ್ಲ ಅವು ಗೋವಿಂದ ಪೈ ಸಂಶೋಧನಾ ಸಂಪುಟ ದಕ್ಷಿಣ ಕನ್ನಡದ ದೇವಾಲಯಗಳು ಪೇಜಾವರ ಪ್ರಶಸ್ತಿ ಹಾಜಿ ಅಬ್ದುಲ್ಲಾ ಸಾಹೇಬರು ದಕ್ಷಿಣ ಕನ್ನಡ ಕಾವ್ಯ UR ಅನಂತಮೂರ್ತಿ BV ಕಾರಂತ ವೈದೇಹಿ ಜೀವನ ಕೃತಿಗಳ ಸಮೂಹ ಶೋಧ ಕೊಂಕಣಿ ಭಾಷೆ ಸಾಹಿತ್ಯ ವಿಭುದೇಶ ತೀರ್ಥರು ಉಡುಪಿ ಜಿಲ್ಲಾ ಸಾಂಸ್ಕೃತಿಕ ಸಾತತ್ಯ ಬನ್ನಂಜೆ ರಾಮಾಚಾರ್ಯರ ಸಂಪಾದಕೀಯ ಸಂಪುಟ ಪಾದೂರು ಗುರುರಾಜ ಭಟ್ ಇಂದು ಪೂರ ತಂದೆ ಉದಯವಾಣಿಡು ಸಾವಿರಾರು ಪುಸ್ತಕ ಸಮಸ್ಯೆಲ್ಲ ಬರಮಂತದೇರು ಬೊಕ್ಕ ಮೇರೆನ ಅಂಕಣಲ ಬೈದಿಂಡು ಅವು ಪುಸ್ತಕ ಪ್ರೀತಿ ಮೇರೆಗೆ ಸಂದಿನ ಪ್ರಶಸ್ತಿಲು ಶ್ರೀ ಕೃಷ್ಣ ಮುಖ್ಯ ಪ್ರಾಣ ಪ್ರಶಸ್ತಿ 2002 ಕಾಂತಾವರ ಕನ್ನಡ ಸಂಘ ಪುರಸ್ಕಾರ 2009 ಇನಂದರ್ ವಿಮರ್ಶಾ ಪ್ರಶಸ್ತಿ 2010 ಶ್ರೀರಾಮ ವಿಠಲ ಪ್ರಶಸ್ತಿ 2013 ಎಂ ಗೋಪಾಲಕೃಷ್ಣ ಅಡಿಗ ಜನ್ಮ ಶತಾಬ್ದಿ ಪ್ರಶಸ್ತಿ 2017
ಬೊಕ್ಕ ಜ್ಞಾನ ದೇಗುಲ ಪ್ರಶಸ್ತಿ 2017 ಸರ್ ಗೇನದ ಪುಳಬು ಮಂತ್ ಕೊರಡು ಪಂದ್ ಎರ್ಡ ಅರಿಕೆ ಮಂತೊಂದುಲ್ಲೆ. ತುಳು ದೋಸ್ತಲಿಗೆ ಮಾತರೆಗಳ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಬಯ್ಯದ ಕಾಲೇಜು ಕುಡ್ಲ ಮೊಗಲು ವ್ಯವಸ್ಥೆ ಮಂದಿನ ಉಪನ್ಯಾಸ ಮಾಲೆಡು ಅಂತರ್ಜಾಲೊಡು ತುಳು ಈ ಸಂಗತಿದ ಪೊಲಬು ಪಂಡ್ರೆ ಖುಷಿಯ ಒಂದುಂಡು. ಯಾನ್ ಕುಡ್ಲಡು MA ಕಲ್ತೊಂದಿಪ್ಪುನಾಗ ಎನ್ನ ಪ್ರೊಫೆಸರ್ ಆದಿತ್ತಿನ SC ಪರಮೇಶ್ವರ ಭಟ್ರು ಒಂಜಿ ಪಾತ್ರೆ ಪಣೊಂದಿತ್ತೇನೆ. ಕವಿಗೆ ಜಾಹೀರಾತು ಬೇಕು, ಕವಿಗೆ ಜಾಹೀರಾತು ಬೇಕು ಎಂದು ಪಣೊಂದಿತ್ತೇನೆ. ಕವಿ ಪುದರ್ ಮಲ್ದೆ ಎಂಕುಲು ಪಣಪ ಆಯ ಪುದರ್ ಮಲ್ಪರೆ ಎಂಕುಲು ಅಂತರ್ಜಾಲದ ಜಾಲಡು ಆಯಗೊಂತ ಜಾಗ ಮಲ್ತದು ಕೊರು. ಇಂಟರ್ನೆಟ್ ಅಂತರ್ಜಾಲಡು ತುಳು ಭಾಷೆದ ದಾಖಲೀಕರಣ ಎಂಚ ಆವೊಂದುಂಡು. ತುಳು ಭಾಷೆದ ಸಂಗತಿ ಎಂಚೆಂಚಿನ ಅವಳುಂಡು, ಎಂಚೆಂಚಿನ ಇಜ್ಜಿಂದು ಪಂಡು ನಾಡುನಿ ಎನ್ನ ಇನ್ನಿತ ಪಾತ್ರದ ಉದ್ದೇಶ. ಇಂಚ ಮಾರಿ ಬಲೆ ಪಾಡ್ದು ಅಂತರ್ಜಾಲದ ಕಡಲಡು ನಾಡವರ ತುಳು ಸಾಹಿತ್ಯ ಕಲ್ತೊಂದಿಪ್ಪುನ ಜೋಕ್ಲೆಗೂ ಸಂಶೋಧಕರಿಗೆ ತಾಜಿ ತೋಜಾಯ್ಲಕ್ಕ ಆಪು. ಈ ಅಂತರ್ಜಾಲ ಶುರು ಆಯ್ನೆ 1986 ಇಸಿಡು. ಅವು ಮಾತಾ ಜನಕ್ಲೆಗೆ ತಿಕ್ಕರೆ ಶುರು ಆಯ್ನೆ 1995 ಇಸಿಡು. ಯೂಟ್ಯೂಬ್ ಈ ವಿಡಿಯೋದ ಕೊಪ್ಪರಿಗೆ ಉಂಡತ್ತ ಅವು ಶುರು ಆಯ್ನೆ 2005 ಇಸಿಡು. ಇತ್ತೆ ತುಳು ಜನಪದ ಸಾಹಿತ್ಯ ಅಂತೂಕ ಸಿರಿ ಎಪಿಕ್ ಆಸ್ ಪರ್ಫಾರ್ಮ್ಡ್ ಬೈ ಗೋಪಾಲ ನಾಯ್ಕ ಬೂಕು ಸಿರಿ ಪಾಡ್ದನದ ಇಂಗ್ಲಿಷ್ ಅನುವಾದ ಒಂದು ಅಚ್ಚಾಯಿ ಬೊಕ್ಕ ತುಳು ಪಾಡ್ದನದ ಪೊರ್ಲು ಮಾತಾ ದೇಶದ ಜಾನಪದ ವಿದ್ವಾಂಸರಿಗೆ ಗೊತ್ತಾಂಡ. ಈ ಬುಕ್ಕು ಅಂತರ್ಜಾಲಡು ಉಂಡು. ತುಳು ಪಾಡ್ದನ ಅಂತರ್ಜಾಲಡು ಬೋಡಾಯ್ನ ತಿಜ್ಜಿ ಪಾಡ್ದನದ ತುಂಡು ತುಂಡು ಮಾತ್ರ ತಿಕ್ಕೊಂಡು ಅಶೋಕ್ ಆಳಿಯರ್ನ 6 ಪಂಟಿನ ಸಿರಿನ ಕತೆ ಯೂಟ್ಯೂಬ್ಡು ಉಂಡು. LSS ಕಾಲೇಜ್ ನಡೆಸಿನ ಡಾಕ್ಟರ್ ವಿವೇಕ ರೈ ಸಾಹಿತ್ಯ ಗೋಷ್ಠಿಡು ಜ್ಞಾನ ಮತ್ತಿನ ಉದ್ಘಾಟನಾ ಭಾಷಣ ಯೂಟ್ಯೂಬ್ಡು ಉಂಡು. ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ಇಂಡಿಯನ್ ಲಿಟರೇಚರ್ ಪತ್ರಿಕೆಡು 2002 ಇಸಿಡು ಅಮೃತ್ ಸೋಮೇಶ್ವರ್ ಇನ್ ಕಾನ್ವರ್ಸೇಷನ್ ವಿತ್ ಮುರಳೀಧರ ಉಪಾಧ್ಯಾಯ ಹಿರಿಯಡ್ಕ ಈ ಸಂದರ್ಶನ ಅಚ್ಚಾತಿನ ಅಂತರ್ಜಾಲವನ್ನು ತಿಕ್ಕೊಂಡು. ತುಳು ಪೋಯಟ್ರಿ ಓರಲ್ ಅಂಡ್ ಲಿಟರೇಚರ್ ಪುದರಡು ಅಮೃತ ಸೋಮೇಶ್ವರ, ವಿವೇಕ ರೈ, ಚಿನ್ನಪ್ಪ ಗೌಡರನ್ನ ಪಾತ್ರಕತೆ ಯೂಟ್ಯೂಬ್ಡು ಉಂಡು. AV ನಾವಡೇರು ಬರೆತಿನ ತುಳು ಪಾಡ್ದನ ಬಂಧ ಮತ್ತು ವಿನ್ಯಾಸ ಈ ಇಡೀ ಬುಕ್ಕು ಅಂತರ್ಜಾಲಡು ಓದರ ತಿಕ್ಕೊಂಡು. ಉಡುಪಿದ ಬನ್ನಂಜೆ ಬಾಬು ಅಮೀನ್ ಮೇರೆ ತುಳು ದೈವಾರಾಧನದ ಬಗ್ಗೆ ಮಸ್ತ್ ಬರೆದಿನ ಆರನ ಒಂಜಿ ಸಂದರ್ಶನ ಯೂಟ್ಯೂಬ್ಡು ಉಂಡು. ಅಂಚನೆ ಬಂಟ್ವಾಳದ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಮಸ್ತ್ ಎಡ್ಡ ಬೆಲೆ ಮತ್ತೊಂದುಂಡು. ಐತ ಪರಿಚಯ ಎಲ್ಲ ಯೂಟ್ಯೂಬ್ಡು ತಿಕ್ಕೊಂಡು. ನನ್ನ ತುಳುನಾಡದ ಇತಿಹಾಸ ವಿಭಾಗ ತೂಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಯೂಟ್ಯೂಬ್ಡು ಚರಿತ್ರೆ ವಿಭಾಗದ 4 ಎಡ್ಡೆ ಉಪನ್ಯಾಸ ಉಂಟು. ಡಾಕ್ಟರ್ ಪುಂಡಿಕಾಯಿ ಗಣಪತಿ ಭಟ್ರನ ಒಂದು ಉಪನ್ಯಾಸ, KV ರಮೇಶ್ ಬೊಕ್ಕ ಡಾಕ್ಟರ್ ಪಾದೂರ್ ಗುರುರಾಜ್ ಭಟ್ರ ಮಲ್ತಿನ ಬೇಲೆದ ಪೆರ್ಮೆದ ಪರಿಚಯ ಮಲ್ಪುನ 2 ಭಾಷಣ ತಿಕ್ಕೊಟ್ಟು. ಹಿರಿಯಡ್ಕ ಸಂಸ್ಕೃತಿ ಸಿರಿ ಟ್ರಸ್ಟ್ದ ಯೂಟ್ಯೂಬ್ ಚಾನೆಲ್ ಡಾಕ್ಟರ್ ಮಾಲತಿ ಮೂರ್ತಿ ಅರೆನ ತುಳುನಾಡಿನ ಇತಿಹಾಸ, ಸಾಮಾಜಿಕ, ಆರ್ಥಿಕ ಆಯಾಮಗಳ ಅವಲೋಕನ
ಡಾಕ್ಟರ್ ರಾಮದಾಸ ಪ್ರಭು ಮೇರನ ತುಳುನಾಡಿನ ಇತಿಹಾಸ ಅಧ್ಯಯನ ಇಂಚಿನ ಎಡ್ಡೆ ಭಾಷಣೋಲ್ಲ. ಡಾಕ್ಟರ್ ಪಾದೂರು ಗುರಾಜ್ ಭಟ್ರನ ಸ್ಟಡೀಸ್ ಇನ್ ತುಳುವ ಹಿಸ್ಟ್ರಿ ಅಂಡ್ ಕಲ್ಚರ್ ಈ ಇಡೀ ಬುಕ್ಕು ಅಂತರ್ಜಾಲಡು ಹೋದರೆ ತಿಕ್ಕೊಂಡು. ಗುರಾಜ್ ಭಟ್ರನ ನೆನೆಪುದ ಬೂಕುದ ಸಂಪಾದಕ್ಕೆ ಆದ ಯಾನ ಮಂತಿನ ಭಾಷಣ, ಗೋವಿಂದ ಪೈ ಸಂಶೋಧನಾ ಸಂಪುಟ ಯಾನ ಬರೆತಿನ ಸಂಪಾದಕೀಯ, ಡಾಕ್ಟರ್ ರಘುಪತಿ ಭಟ್ರನ ಸ್ಥಳನಾಮ ಬೂಕುದ ಬುಡುಗಟ್ಟು ಯಾನ ಮಂತಿನ ಒಂದು ಪರಿಚಯ ಭಾಷಣ ಯೂಟ್ಯೂಬ್ಡು ತಿಕ್ಕೊಂದುಂಡು. ನನ್ನ ತುಳುತ ಪ್ರಾಚೀನ ಕಾವ್ಯ ಪಿರಾಕದ ಕಾವ್ಯ ತುಕ ಪಿರಾಕದ ತುಳು ಕಾವ್ಯ ಪಳನ್ ತುಳು ಕಾವ್ಯದ ಮಿತ್ತು ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜರು ಒಂದೇ ತುಳು ಪೀಠದ ಲೇಸಡು ಕೊರಿನ ಉಪನ್ಯಾಸ ಇಂಚಪ ತುಳು ಯೂಟ್ಯೂಬ್ಗೂ ಬೈದರು. ತುಳು ವಿಕಿಪೀಡಿಯೋಟ್ಲ ಈ ಪಿರಾಕದ ಕಾವ್ಯದ ಬಗ್ಗೆ ಒಂತ ಸಂಗತಿ ತಿಳಿಯುಂಡು. ಒಂಜಾನಂಜಿ ಕಾಲದ ತುಳುತ ಮಹಾಭಾರತ, ಭಾಗವತ, ಕಾವೇರಿ ಈ ಕಾವ್ಯಗಳನ್ನು ನಾಡದು ಸಂಪಾದನೆ ಮಾಡ್ತದು ಕೊರ್ತಿನ ಕವಿ ವೆಂಕಟರಾಜ ಪುಣಿತಾಯನ ನೆನೆಪುಗು ಒಂದು ವೆಬ್ಸೈಟ್ puninchattaya.com ಉಂಡು. ತುಳು ಚಳವಳತ್ತ ಬಿರ್ಸಾದ್ಗೆದ ಎಸ್.ಯು. ಪಣಿಯಾಡಿಯರ್ನ ಬಗ್ಗೆ ಯಾನ ಬರೆತಿನ ಬೂಕು, ಎಸ್.ಯು. ಪಣಿಯಾಡಿಯರ್ನ ಸಾಕ್ಷ್ಯಚಿತ್ರ ಪಂಡ ಡಾಕ್ಯುಮೆಂಟ್ರಿ, ಆರನ ತುಳು ಪೊರ್ಂಬಾಟದ ಬಗ್ಗೆ ಯಾನ ಮಂತಿನ ಒಂದು ಭಾಷಣ ಯೂಟ್ಯೂಬ್ಡು ಉಂಡು. ನನ್ನ ತುಳು ಕಾವ್ಯ ತುಳು ಕವಿ ಅಮೃತ ಸೋಮೇಶ್ವರ್ನ ಒಂಜಿ ಸಂದರ್ಶನ ಯೂಟ್ಯೂಬ್ಡು ತಿಕ್ಕೊಂಡು. ಒರಿ ಕವಿನ ಬಗ್ಗೆ ಎಂಚ ಒಂದು ಎಡ್ಡ ವೆಬ್ಸೈಟ್ ಮಲ್ಪೊಲಿ ಪಂಪನಿಗೆ ಉದಾಹರಣೆ ಅದು ಪಾವೆಂ ಆಚಾರ್ಯರನ್ನ pavem.sirinudi.org ಈ ವೆಬ್ಸೈಟ್ನ ತಗೋಡು. ಒಂದು ಆಚಾರ್ಯರನ್ನ ಪುಳ್ಳಿ ಛಾಯಾ ಉಪಾಧ್ಯರು ಭಂಗಬುಡ್ದು ಮಲ್ತಿನ ಉಗರ್ತೆಗೆ ಯೋಗ್ಯ ಆದಿಪ್ಪುನ ಒಂದು ಬೇಲೆ. ಪಾವೆಂ ಆಚಾರ್ಯರನ ಬಗ್ಗೆ ಯಾನ್ ಮಲ್ತಿನ ಭಾಷಣ, ಆರ್ನ ಕವಿತಾ ವಾಚನ ಸ್ಪರ್ಧೆಡು ಗೆಂದಿನ ಕಾಲೇಜು ಜೋಕುಲಿನ ಕವಿತಾ ವಾಚನ ಯೂಟ್ಯೂಬ್ ಉಂಡು. ರಾಮದೇವರೇ ಸತ್ಯ ಪಣಪಿನ ಪಾವೆಂ ಆಚಾರ್ಯನ ಒಂಜಿ ಕವಿತೆನ ಒರ್ತಿ ಕಾಲೇಜು ವಿದ್ಯಾರ್ಥಿನ ಏತು ಪೊರ್ಲುಡು ವಾಚನ ಮಲ್ದೇರಂದು ಯೂಟ್ಯೂಬ್ಡು ನಾಡ್ದು ತೋಡು. ಮಂದಾರ ರಾಮಾಯಣದ ವಾಚನ ಗಮಕ ಯೂಟ್ಯೂಬ್ಡು ತಿಕ್ಕೊಂಡು. ನನ್ನ ಕಾದಂಬರಿಕೆ ಬರ್ಕ ಬೆಂಗಳೂರದ ಪ್ರಜಾವಾಣಿದಗಲು ಮಲ್ಪಾದಿನ ಡಿ.ಕೆ. ಚೌಟೇರ್ನ ಪಾತರ ಕತೆ ಯೂಟ್ಯೂಬ್ ತಿಕ್ಕೊಂಡು. ಅರೆನ ಮಿತ್ತಬೆಲೆ ಯಮುನಕ್ಕೆ ಕಾದಂಬರಿತ ಬಗ್ಗೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ಅನಿಕೇತನ ಪತ್ರಿಕೆಡ ಅಚ್ಚಾಚಿನ ಎನ್ನ ಒಂದು ವಿಮರ್ಶೆ ಎನ್ನ ಬ್ಲಾಗ್ ತಿಕ್ಕೊಂಡು. ತುಳುತ್ತ ಮಿತ್ತ ಸಾಲದ ಕಾದಂಬರಿ ಮಹಾಲಿಂಗರ್ನ ನಾಣೆದ್ಯರು ಸುದೆ ತಿರ್ಗಾಯ ನತ್ತ ಇಂಗ್ಲಿಷ್ ಅನುವಾದದ ಬುಡುಗಡೆತ ಲೇಸುಡು ಮಹಾಲಿಂಗರು ಬೊಕ್ಕ ಯಾನ ಮಂತಿನ ಭಾಷಣ ರಂಡಲ ಯೂಟ್ಯೂಬ್ಡು ತೋಜುಡು. ಪೊಳಲಿ ಶೀರಪ್ಪ ಹೆಡ್ಡರ್ನ ಪೊಳಬು ಮಲ್ಪುನ ಪೊಳಲಿ ಬಾಲಕೃಷ್ಣ ಶೆಟ್ಟರ್ನ ಬೂಕು ಮೈಸೂರದ ಸೆಂಟ್ರಲ್ ಇನ್ಸ್ಟಿಟ್ಯೂಟ್ ಆಫ್ ಇಂಡಿಯನ್ ಲ್ಯಾಂಗ್ವೇಜ್ ದ ವೆಬ್ಸೈಟ್ ಉಂಡು. ಎಸ್.ಯು. ಪಣಿಯಾಡಿ ಕಾದಂಬರಿ ಸ್ಪರ್ಧೆಡು ಗೆಂದಿನ ಬೂಕುಲೆನ ಪಟ್ಟಿ, ಪ್ರಶಸ್ತಿ ಪಡೆತಿನ ದೆಂಗ ಕಾದಂಬರಿದ ಅಕ್ಷಯ ಆರ್ ಶೆಟ್ಟಿ, ಕಡಲಮುತ್ತು ಕಾದಂಬರಿತ ಕುಶಾಲಾಕ್ಷಿ ಕಣ್ವತೀರ್ಥ ಮೇರನ ಪಾತರ, ಅಂಶುಮಾಲಿ ಆರನ ಉಪ್ಪಡು ಕಾದಂಬರಿದ ಮಿತ್ತು ಯಾನ ಬರೆತಿನ ವಿಮರ್ಶೆ ಒಂದು ಮಾತ ಯೂಟ್ಯೂಬ್ಡು ತಿಕ್ಕೊಂದುಂಡು. ಈ ವರ್ಷ ತುಳುಪೀಠ ಬೊಕ್ಕ ಹಿರಿಯರ್ಕ ಸಂಸ್ಕೃತಿ ಟ್ರಸ್ಟ್ ಉಡುಪಿದ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರಗಳು ಏರ್ಪಾಡು ಮಂತಿನ ಸಂಸ್ಕೃತಿ ಸಿರಿ ಲೇಸಳು ಜಾನಕಿ ಬ್ರಹ್ಮವರ ಮಂತಿನ ಯಾನು ದೇಗು ತುಳುಟ್ಟು ಬರೆಯೇ ಒಂದು ಹೊಸ ದೇಕಿದ ಪೊರ್ಲುಗಂಟು ಭಾಷಣ ಉಂದಲ ಯೂಟ್ಯೂಬ್ ಉಂಡು. ಮುದ್ದು ಮೂಡು ಬೆಳ್ಳೆ ಆರೆನ ಒಂಜಿ ತುಳು ಕಥೆತ್ತ ಇಂಗ್ಲಿಷ್ ಅನುವಾದಲ ಯೂಟ್ಯೂಬ್ ತಿಕ್ಕೊಂದುಂಡು. ನನ್ನ ನಾಟಕ ವಿಭಾಗವು ಬರ್ತ ಉಡುಪಿದ ಕೆಂಪೂರು ದೊಡ್ಡರ ಶೆಟ್ಟಿ ತುಳು ನಾಟಕ ಪಂಥದ ಪ್ರಶಸ್ತಿ ಪಡೆತಿನ ಒಂಜಿ ನಾಟಕ ಮಾತ್ರ ಯೂಟ್ಯೂಬ್ ತಿಕ್ಕೊಂಡು. ನಾಟಕದ ಪುದರ್ ಸ್ವರದಾಂತಿ ನಲಿಕೆ
ಒಂದು ಮಣಿಪಾಲ ಸಂಗಮ ಕಲಾವಿದರ ನಾಟಕ. ತುಳುತ್ತ ಸುರುತ್ತ ನಾಟಕ 1933 ಅಚ್ಚಾತಿನ ಮಾಧವ ತಿಂಗಳಾಯರ್ನ ಜನಮರ್ಲಿ ರಘು ಇಡ್ಕಿದು ಮೇಲು ಮಂತಿನ ತಿಂಗಳಾಯರ್ನ ಪೊಲಬು ಯೂಟ್ಯೂಬ್ ಉಂಟು. ಮುದ್ದು ಮೂಡು ಬೆಳ್ಳೆದಾರ ಬರೆತಿನ ತುಳು ನಾಟಕ ಪರಂಪರೆ ಬೂಕುದ ಬುಡುಗಡೆದ ಲೇಸಡು ಯಾನ ಮಂತಿನ ಭಾಷಣ ಯೂಟ್ಯೂಬ್ ತಿಕ್ಕೊಂಡು ಅಂಚನೆ ಗಂಗಾಧರ ಕಿಜಿಯೂರನ ಪಾತರ ಕಥೆಲ ಉಂಟು. ತುಳು ಸಾಹಿತ್ಯ ಅಕಾಡೆಮಿ 2019 ಇಸ್ವಿಡು ಮಲ್ಪಾಯಿನ ತುಳು ನಾಟಕ ಪರ್ವದ ಗಗ್ಗರ, ಪೂಮಾಲೆ, ಬಯ್ಯ ಮಲ್ಲಿಗೆ, ಪೊರ್ಲು, ಕಾಲ ಕುಡ್ದು ಬನ್ನಗ, ಮಣ್ಣುದ ಮಗಲ ಹಬ್ಬಕ್ಕ ಯೂಟ್ಯೂಬರು ತಿಕ್ಕುನ ಬಾರಿ ಖುಷಿತ ಸಂಗತಿ. ನನ್ನ ಯಕ್ಷಗಾನ ಶೇಣಿ ಗೋಪಾಲಕೃಷ್ಣ ಭಟ್ರನ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಕುಡ್ಲ ರೇಡಿಯೋದ ಆರನ ಒಂಜಿ ಸಂದರ್ಶನ ಯೂಟ್ಯೂಬ್ ತಿಕ್ಕೊಂಡು. ಕಾಡಮಲ್ಲಿಗೆ, ಅಗೋಳಿ ಮಂಜಣ್ಣ, ಕಾರ್ಮಿಕದ ಗುಳಿಗ, ಕೋಟಿ ಚೆನ್ನಯ್ಯ, ಬಂಗಾರ ಕೇದಗೆ, ಧರ್ಮಸೇತು, ನಾಗತಂಬಿಲ, ವಜ್ರ ಕೋಗಿಲೆ, ಮಲ್ಲಿಗೆ ಸಂಪಿಗೆ, ಪದ್ಮತಾಮರೆ, ನಾಗಿಣಿ ನಂದಗೆ ಇಂಚ ಮಸ್ತ್ ತುಳು ಯಕ್ಷಗಾನ ಯೂಟ್ಯೂಬ್ ರೈಸುಂಡು. ತುಳು ಸಾಹಿತ್ಯ ಅಕಾಡೆಮಿ ಏರ್ಪಾಟು ಮಲ್ತಿನ ತುಳು ತಾಳಮದ್ದಲೆ ಪರ್ವದ ಬಲಿ ಎಂದ್ರೆ ಕುಡಿಯನ ಕೊಂಬಿರಲು, ಕಾಡಮಲ್ಲಿಗೆ, ದಮಯಂತಿ ಸ್ವಯಂವರ, ಜಾಂಬವತಿ ಮದಿಮೆ, ಶನೀಶ್ವರ ಮಹಾತ್ಮೆ, ಭೀಷ್ಮ ಗೆಲ್ಪುದ ವಿಡಿಯೋ ಯೂಟ್ಯೂಬ್ ತೋಜುಂಡು. ನನ್ನ ತುಳುನಾಡದ ದೈವಾರಾಧನೆ, ತುಳುನಾಡದ ಭೂತಕೋಲದ ಮಸ್ತ್ ವಿಡಿಯೋ ಯೂಟ್ಯೂಬ್ ಉಂಟು. ಡಾಕ್ಟರ್ ಲಕ್ಷ್ಮೀ ಪ್ರಸಾದರ್ನ ಬ್ಲಾಗ್ಡು ಬೇತೆ ಬೇತೆ ದೈವಲಿನ ಸಂಶೋಧನದ ಸಂಗತಿ ಉಂಟು. ನನ್ನ ನಿಘಂಟು ಡಿಕ್ಷನರಿ ಉಡುಪಿದ ಗೋವಿಂದಪೈ ಸಂಶೋಧನಾ ಕೇಂದ್ರ ಅಚ್ಚು ಮಲ್ಪಾಯಿ ಡಾಕ್ಟರ್ UP ಉಪಾಧ್ಯಾಯರ್ನ ತುಳು ನಿಘಂಟು ಮಸ್ತ್ ಪುದರ ಮಂದಿನ ಶಬ್ದಕೋಶ ಒಂದು ಅಂತರ್ಜಾಲ ಉಡುಪಿನ ಪೆರ್ಮೆದ ಸಂಗತಿ. UP ಉಪಾಧ್ಯಾಯರ್ನ ಭಾಷಣ ತುಳು ನಿಘಂಟದ ಬಗ್ಗೆ ಎನ್ನ ರಡ್ಡು ಪೊಲಬು ಯೂಟ್ಯೂಬ್ ಉಂಟು. ನಿತ್ಯ ವಿಶ್ವವಿದ್ಯಾನಿಲಯ ಅಚ್ಚು ಮಂದಿನ ತುಳು ಜ್ಞಾತಿ ಪದಕೋಶದ ಓರಿ ಸಂಪಾದಕೆ ಡಾಕ್ಟರ್ ಪದ್ಮನಾಭ ಕೇಕುಣ್ಣಯ್ಯರ್ನ ಸಂದರ್ಶನ, ಆ ಪದಕೋಶದ ಪೀಠಿಕೆ ಒಂದು ರಡ್ಡಲ ಯೂಟ್ಯೂಬ್ ತಿಕ್ಕೊಂಡು. languagesHome.com ತುಳು ಕಲ್ಪನೆ ಒಂತೆ ಆಡಿಯೋ ತಿಕ್ಕೊಂದುಂಟು. ನನ್ನ ತುಳು ಸಿನಿಮಾಗೂ ಬರ್ತ ತುಳುನಾಡಗಳಿಗೆ ಮಸ್ತ್ ಖುಷಿ ಕೊರ್ತಿನ ವಿಶ್ವಕುಮಾರನ ಕೋಟಿ ಚೆನ್ನಯ್ಯ ಸಿನಿಮಾ ಯೂಟ್ಯೂಬ್ ತಿಕ್ಕೊಂಡು. ಪ್ರಶಸ್ತಿ ಪಡೆತಿನ ತುಳು ಸಿನಿಮಾಗಳು PN ರಾಮಚಂದ್ರ ಅವರನ ಸುದ್ದ, ಅಭಯ ಸಂಹರ್ನ ಪಡ್ಡಾಯಿ ಯೂಟ್ಯೂಬ್ ತಿಕ್ಕೊಂಡು. ತುಳು ಸಂಚಯ .net ಒಂತೆ ತುಳು ಬುಕ್ಕುಲು ತಿಕ್ಕುವ ನನಗೆ ಡೌನ್ಲೋಡ್ ಮತ್ತೊಂದು ಓದರ ಆಪ. ತುಳು ವಿಕಿಪೀಡಿಯಾದ ಬೆಲೆ ಇತ್ತೆ 4 ವರ್ಷ ಹೊಡೆದು ಪೊರ್ಲೋಡ್ ಆವೊಂದುಂಡು. ನನ್ನ ಬ್ಲಾಗ್ ಎನ್ನ ಒಂಜಿ ತುಳು ಲಿಟ್ರೇಚರ್ ಅಂತ ಒಂಜಿ ಬ್ಲಾಗ್ ಯಾನ್ ಸುರುಮಂತಿನ ಬ್ಲಾಗ್ ಉಂಡು. ಅಂಚನೆ ತುಳು ರಿಸರ್ಚ್ ಅಂತ ಒಂಜಿ ಬ್ಲಾಗ್ ಉಂಡು. ಡಾಕ್ಟರ್ ಲಕ್ಷ್ಮೀ ಪ್ರಸಾದರ್ನ ಬ್ಲಾಗ್ ಉಂಟು. ಇಂಚ 4 ತುಳು ಬ್ಲಾಗ್ ತಿಕ್ಕೊಂಡು. ಈ ವೆಬ್ಸೈಟ್ಗೆ ಎಂಕಲು ಬಾಡಿಗೆ ಕೊಡು, ಬ್ಲಾಗ್ ಎಂಕಲ್ನ ಸ್ವಂತ ಇಲ್ಲಿ ಇತ್ತಿಲಕ್ಕ ಈಗ ಬಾಡಿಗೆ ಇಟ್ಟಿ. ನಮ್ಮ ಕುಡ್ಲ ಟಿವಿದ ಮಾತಾ ವಿಡಿಯೋ ಯೂಟ್ಯೂಬ್ ತಿಕ್ಕೊಂಡು. ಟ್ವಿಟ್ಟರ್ ಅವೇನು ಇತ್ತದ ತುಳು ಚಳವಳಿತಗಳು ಹೊರಳುಡು ಬಳಕೆ ಮಲ್ತೊಂದುಲ್ಲೆ. ಕೊರೋನಾ ಕಾಲಡು ಪುದರ ಮಂತಿನ ಕ್ಲಬ್ ಹೌಸ್ ಉಂಡತ ಐಟು ಒಂಜಿ 2-3 ತುಳು ಕ್ಲಬ್ ತೋಜುಂಡು. ಕ್ಲಬ್ ಹೌಸ್ನು ಏತು ಪೊರ್ಲುಡು ಅವೇನು ಬಳಕೆ ಮಲ್ಪೋಲಿ ಪಂಪನೆ ಕೊಂಚ ಉದಾಹರಣೆ. ಕನ್ನಡದ ವಿಶ್ವವಾಣಿ ಪತ್ರಿಕೆದ ಕ್ಲಬ್ ಹೌಸ್ಗಳು SL ಭೈರಪ್ಪ ಅರಲ್ಲೆತ್ತದು ಒಂದಿನ ಆರ್ನ ಭಾಷಣ ಸಂದರ್ಶನ ಮಲ್ಪಾಯಿ ನಾನಿ 10,000 ಜನ ಆ ಕ್ಲಬ್ ಹೌಸ್ ಸೇರಿದು ಭೈರಪ್ಪನ ಭಾಷಣ ಕೇಳಿದ್ದೀರ. ಒಂದು ವಿಶ್ವ ದಾಖಲೆ ಆಯ್ತಾರೆ. ತುಳು
ಸಮ್ಮೇಳನ ಮಲ್ಪನಾಗೆಲ್ಲ ಮನಸ್ಸು ಮಲ್ತಂಡ ಇಂಚ ಕ್ಲಬ್ ಹೌಸ್ ಡೇ ಒಂಜಿ ತುಳು ಸಾಹಿತ್ಯ ಸಮ್ಮೇಳನ 3 ದಿನದ ಒಂದು ವಾರದನ ಮಲ್ಪೊಲಿ. ತುಳು ವಿಕಿಪೀಡಿಯಾ, ತುಳು ಕವಿತೆ, ತುಳು ಚಿತ್ರರಂಗ, ತುಳು ಚಾವಡಿ, ತುಳು ಪಾತೆರ್ಗ ಇಂಚಿನ ಕೆಲವು ಪುಟ ಪೇಜ್ ಫೇಸ್ಬುಕ್ ತೂವರೆ ತಿಕ್ಕೊಂಡು ಎನ್ನ ಭಾಷಣದ ಅಕೆರಿದ ಭಾಗವು ಬರೋದಿಲ್ಲ. ಎಂಚೆಂಚಿನ ಉಂಡೊಂದು ಕೆಲವು ಸಂಗತಿ ತೂದಾಂಡು ನಿಜಂದಿನ ಸಂಗತಿ ಹೋವು ಅವಡೈನ ಬೇಲೆ ಹೊಂದಿತ್ತೆ 4 ಪಾತ್ರ ಪಣಪೆ ಐಟುಂಡು ನೆಟ್ಟುಂಡು ಒಂದು ಪಣಂದೆ ಇಂಟರ್ನೆಟ್ ಉಂಡ ಅಂಚೆ ಕಾಲ ಒಂದು ಅಂತರ್ಜಾಲಡು ಯೂಟ್ಯೂಬ್ಡು ತುಳು ತುಳುತ್ತ ಎಂಚಿನ ಇಜ್ಜಿಂಗ್ ನಾಡುದು ಪಾಡುಡು ಒರಿಪವ ಮಂದಾರ ಕೇಶವಭಟ್ರನ ಪಾತ್ರ ಯೂಟ್ಯೂಬ್ಡು ಇಜ್ಜಿ ಓಲಾಂಡ ಅವ್ರನ್ನ ಆಡಿಯೋ ವಿಡಿಯೋ ಚಿಕ್ಕುಂಡ ನಾಡುದು ಪಾಡು ಆರನ ಕನ್ನಡ ಮಂದಾರ ರಾಮಾಯಣ ಐಕು ತುಳುವೆರೆ ತುಳುನಾಡದಾಗಲೇ ಪ್ರಚಾರ ಕೊರಡು ಕನ್ನಡ ಮಂದಾರ ರಾಮಾಯಣದ ಐತ ಗಮಕಲ ಮಲ್ಪಾದ ಯೂಟ್ಯೂಬ್ಗೂ ಪಾಡಿನ ವ್ಯವಸ್ಥೆ ಆಗೋದು. ತುಳು ಪಾಡದನ ಕಾವ್ಯ ಕತೆ ವಿಮರ್ಶದ ಕೊಪ್ಪರಿಗೆನೆ ಕುಡ್ಲದ ಆಕಾಶವಾಣಿ ಉಂಟು. ಅದನ್ನು ಯೂಟ್ಯೂಬ್ಗೂ ಪಾಡಿಯರೆ ತುಳು ಪೀಠ ಒಂಜಿ ಯೋಜನೆ ಒಂಜಿ ಪ್ರಾಜೆಕ್ಟ್ನೇ ಮಲ್ತುಂಡೆ ಒಂಜಿ 45 ವರ್ಷದ ಪಿರಾಡು ಆ ಕುಡ್ಲದ ಆಕಾಶವಾಣಿ ಶುರುವಾನಗ ಏನು ಆಕಾಶವಾಣಿ ಭಾಷಣ ರೆಕಾರ್ಡಿಂಗ್ ಕುಡ್ಲಾಡು ಹೋದಿತ್ತು ನನ್ನ ನೆನಪಾಕೊಂಡು ಬಯ್ಯದ ಬರ್ತದು ಟೆಲಿಗ್ರಾಮ್ ಬರೋದಿತ್ತು ಎಲ್ಲೇ ಮಧ್ಯಾಹ್ನ ಈರಿನ ರೆಕಾರ್ಡಿಂಗ್ ಈರ್ ಲೇಖನ ಪಸಂದ್ ಬರೋಡು ಒಂದು ಯಾನ್ ರಾತ್ರಿ ನೆದ್ರೆ ಬಿಡುದು ಆ ತುಳು ಸಾಹಿತ್ಯದ ಒಂದು ಲೇಖನ ವಿಮರ್ಶೆ ಬರೆದು ಕಂಡೆ ಕುಡ್ಲಾಗಬಹುದು ಅವ್ರು ರೆಕಾರ್ಡಿಂಗ್ ಅದು ರೆಕಾರ್ಡಿಂಗ್ ಆಗ ಒಂದು ಅರ್ಧ ಗಂಟೆ ದುಲಾಯಿ ರೇಡಿಯೋ ಟೆಂಕಲ್ನ ಭಾಷಣ ಬರ್ನಾಗ ಖುಷಿ ಹೊಂದಿತ್ತು. ಉಡುಪಿದ RRC ಜಾನಪದ ಕೇಂದ್ರದ ಒಂಜಿ ವೆಬ್ಸೈಟ್ ಮಣಿಪಾಲ ವಿಶ್ವವಿದ್ಯಾಲಯದಗಳು ಇತ್ತ ತಯಾರು ಮಲ್ತೊಂದುಲ್ಲೆ ಆ RRC ಇತ್ತ ಮಣಿಪಾಲ ವಿಶ್ವವಿದ್ಯಾಲಯದಗಳನ್ನ ಆಡಳಿತಗೊಂಡು ಸುಶೀಲಾ ಉಪಾಧ್ಯಾಯರನ್ನ ಪಾಡ್ದನ ವಾಚನ ಉಂಡಾಗ ನಾಡ್ದು ಯೂಟ್ಯೂಬ್ಗೂ ಬರೋದು. ಸಾಲಿತ್ತೂರು ಪೊಳಲಿ ಶೀನಪ್ಪ ಹೆಗ್ಡೆರು NS ಕಿಲ್ಲೆ ಆರನ ಬಗ್ಗೆ ತುಳುನಾಡಿನ 1,500 ವರ್ಷ ಆಳೊಂದಿತ್ತಿನ ಅಳುಪೇರ್ನ ಇತಿಹಾಸದ ಬಗ್ಗೆ ವಿಡಿಯೋ ಯೂಟ್ಯೂಬ್ ಬೋರ್ಡು. ಡಾಕ್ಟರ್ KG ವಸಂತ ಮಾದೇವರು ಇನಿ ತುಳುನಾಡದವರಿ ಮಾಮಲ್ಲ ಸಂಶೋಧಕಿ ಆರ್ನ ಸಂದರ್ಶನ ದಾಖಲೀಕರಣ ಆವಡು ಯೂಟ್ಯೂಬ್ಗೂ ಬರೋದು. ವೆಂಕಟರಾಜ ಪುಣಚಿತ್ತಾಯರ್ನ ಸಂದರ್ಶನ ವಿಡಿಯೋ ಇತ್ತಂಡ ನಾಡದ್ದು ಯೂಟ್ಯೂಬ್ಗೂ ಪಾಡೋದು. ಅಂತೆಯೇ ಮಹಮ್ಮದ್ ಬಡ್ಡೂರು ಬ್ಯಾರಿ ಕನ್ನಡ ತುಳು ಭಾಷೆ ಬರೆಯೊಂದು ಉಪ್ಪಿನ ಕವಿ ಅಂತೆಯೇ ಮುಂಬೈದ ಸುನೀತಾ ಶೆಟ್ರು ಅಂತೆಯೇ ಪುತ್ತಿಗೆ ಈಶ್ವರ ಭಟ್ರು ಇಂಟ ತುಳು ಕವಿಕುಲ್ನ ಕಾವ್ಯ ಭಾಗ ಯೂಟ್ಯೂಬ್ಗೂ ಬರ್ರೆ ಬಾಕಿ ಉಂಟು. ತುಳುಟ್ಟು ಬರೆಪ್ಪುನ ಜವನಿದು ಅಗಲು ಬರೆಯಿನ ಒಂಜಿ 5 ಕವಿತೆ ಒಂಜಿ 2 ಕಥೆನ ಯೂಟ್ಯೂಬ್ಗೂ ಪಾಡು ದೇಗನಾಗ ಕವಿಗೋಷ್ಠಿಗೆ ಸಾಹಿತ್ಯ ಸಮ್ಮೇಳನಗ ಆಯ್ಕೆ ಮಲ್ಪರೆ ನಡೆದವರ ಸಾಧ್ಯ. ಕಾಲೇಜ್ದ ಜೋಕ್ಲೆಗ್ ತುಳು ಕವನ ವಾಚನ ಸ್ಪರ್ಧೆ ಮಲ್ಪಾದು ಐಟು ಗೆಂದಿನಗೆಲ್ಲ ವಿಡಿಯೋನ ಯೂಟ್ಯೂಬ್ಗೂ ಪಾಡೋದು. ಕೆದಂಬಾಡಿ ಬೆತ್ತಪ್ಪ ರೈಕಲು ಗನ್ನು ಬುಡ್ದು ಪೆನ್ನು ಪಸಿನೆಡ್ದವರ ಕಾಡುಗಳ ಎಡ್ಡ್ಯಾಂಡ್ ನಾಡುಗಳ ಎಡ್ಡ್ಯಾಂಡ್ ಎಂದು ಯಾನು ಹೊರ ಬರತ್ತಿನ ನೆನಪಾವೊಂದುಂಟು. ಆರನ ಆಡಿಯೋ ವಿಡಿಯೋ ಉಂಟಾದ ನಾಡ್ದು ಯೂಟ್ಯೂಬ್ಗೂ ಪಾಡೋದು. ಡಿಲ್ಲಿಡು ಪ್ರದರ್ಶನ ಆಯ್ನ ತುಳುತ ಕರ್ಣಭಾರ ನಾಟಕ, ಕೆಂಪೂರು ದೊಡ್ಡಶೆಟ್ಟಿ ತುಳು ನಾಟಕ ಪಂತಡು ಗೆಂದಿನ ನಾಟಕಗಳು, ಮನು ಇಡ್ಡೇರ್ನ ನಾಟಕ, BV ಕಾರಂತರು ನಿರ್ದೇಶನ ಮಲ್ತಿನ ಅಮೃತ ಸೋಮೇಶ್ವರನ ತುಳು ನಾಟಕ ನೆತ್ತ ಸಂಗತಿ ಯೂಟ್ಯೂಬ್ಗೂ ಬರೋದು. ಇತ್ತೆ ತುಳು MA ಉಂಡತ ಈ ತುಳು MA ರ್ಯಾಂಕ್ ಬತ್ತಿನಗೆಲ್ಲ ಸಂದರ್ಶನ ಮಲ್ಪಾದು ಯೂಟ್ಯೂಬ್ಗೂ ಪಾಡಿನ ವ್ಯವಸ್ಥೆ ಮಲ್ಪಡುತ್ತೆ. ಉಜಿರಿದ ನಡತಿನ ವಿಶ್ವ ತುಳು ಸಮ್ಮೇಳನದ ದಾಖಲೆ ಯೂಟ್ಯೂಬ್ ತಿಕ್ಕೊಂದಿದ್ದಿ
ಅಂಚನೆ ಆಳ್ವಾಸ್ ನುಡಿತಿರಿ ನಡತಿನ ತುಳು ಗೋಷ್ಠಿಲನ ಭಾಷಣ ಒಂದೇ ಮಾತ್ರ ನಾಡ್ದು ಯೂಟ್ಯೂಬ್ಗೂ ಪಾಡಿನ ಬೇಲೆ ಆವುದು. ಸಂಸ್ಕೃತ ವಿಶ್ವವಿದ್ಯಾಲಯದ ಕುಲಪತಿ ಆದಿತ್ತಿನ ಮಲ್ಲೇಪುರಂ ವೆಂಕಟೇಶ್ವರು ಸಂಸ್ಕೃತ MA ಕಲ್ತೊಂದಿಪ್ಪನ ಜೋಕ್ಲೆಗೆ MPhil ಮಲ್ಪುನಗ್ಲೆಗೆ ಒಂಜಿ ಬೇಲೆ ಕೊರೊಂದಿತ್ತೆರಿಗೆ ಪರತ್ ಸಂಸ್ಕೃತ ಬೂಕು ನಾಡ್ದು ಸಂಪಾದನೆ ಮಲ್ಪುನ ಪ್ರಾಜೆಕ್ಟ್ ವರ್ಕ್ ಕೊರೊಂದಿತ್ತೆರಿಗೆ ತುಳು MA ದಗಲಿಗೆ ತುಳು ಪಾಡ್ದನ ತುಳು ಬೊಕ್ಕ ಕನ್ನಡ ಅನುವಾದನ ರೆಕಾರ್ಡ್ ಮಲ್ಪಾದ ಯೂಟ್ಯೂಬ್ ಪಾಡಿನ ಬೇಲೆ ಕೊರೊಲಿ ಅಂಚೆ ಅಸೈನ್ಮೆಂಟ್ ಕೊರೊಲಿ. ತುಳುತ್ತ ಬೇಲೆ ಮಲ್ತೊಂದಿಪ್ಪುನ ಕುಡ್ಲದ ಬಯ್ಯಳ ಕಾಲೇಜ್ ತುಳು MA ವಿಭಾಗ, ನಿತ್ಯ ವಿಶ್ವವಿದ್ಯಾನಿಲಯ, ಉಡುಪಿದ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರ ಇಂಚಿನ ಸಂಸ್ಥೆಲನ ಒಂಜಿ ಮೀಟಿಂಗ್ನ ತುಳುಪೀಠದ ಗುರುಕಾರ್ಮೇಡ್ ಮಲ್ಪೊಲಿ. ಬ್ಲಾಗ್ಗೂ ಬಾಡಿಗೆ ಇದ್ದಿ, ಯೂಟ್ಯೂಬ್ಗೂ ಬಾಡಿಗೆ ಇದ್ದಿ, ಅಂಡ ಎಂಕ್ಲೆಗೆ ತುಳುತ್ತ ಬೇಲೆಗೆ ಪುರ್ಸೊತ್ತಿದ್ದಿ ಇಂಚಾವರ ಬಲ್ಲೆ. ಯೂಟ್ಯೂಬ್ಗೂ ವಿಡಿಯೋ ಪಾಡ್ನಾಗ ಅವಳು ಒಂದು ಭಾಷೆದ ವಿಡಿಯೋ ಒಂದು ಯೂಟ್ಯೂಬ್ ಕೇಳುಂಟು. ತುಳುಂದು ಪಣ್ಣರೆ ಅವಳು ತುಳು ಭಾಷೆದ ಪುದರೆ ಇದ್ದಿ ಕನ್ನಡ ಅಂತ ಎಂಕುಲು ಪಾಡೋಡು ಹಾಕೊಂಡು ನೆತ್ತ ಬಗ್ಗೆ ಯೂಟ್ಯೂಬ್ ದಾಗಲಿಗೆ ತುಳು ಪೀಠ ಕಾಕಡ್ಡಿ ಬರೆಯೋದು ಇತ್ತೆ ಮಾತ ಜವನರ ಕೈಟ್ಲ 10, 15, 20 ಸಾವಿರದ ರೂಪಾಯಿದ ಮೊಬೈಲ್ ಇಟ್ಕೊಂಡು ಐಟ್ ಎಡ್ಡೆ ಕ್ಯಾಮರಾ ಉಂಡು ತುಳು ಭಾಷೆ ಸಂಸ್ಕೃತದ ವಿಡಿಯೋ ಮಲ್ತದ್ದು ಯೂಟ್ಯೂಬ್ ಪಾಡರೆ ಈ ಜವನರಿಗೆ ತರಬೇತಿ ಕೊರಡು ಪ್ರತಿಯೊಂದು ಊರ್ಲ ಪಾಡ್ದನ ಪಂಪಿನಗಳು, ಯಕ್ಷಗಾನ ಕಲಾವಿದರು, ಹಳ್ಳಿ ಮರ್ದಿದ್ದ ವೈದ್ಯರು, ಬೆನ್ನಿಡಿ ಮಸ್ತ್ ಅನುಭವ ಇತ್ತಿನಗಳು, ಜಾನಪದ ಕಲಾವಿದರು ಅಗಲಡ ತುಳುಟ್ಟೇ ಪಾತಿರ್ದು ವಿಡಿಯೋ ಮಲ್ತದ್ದು ಯೂಟ್ಯೂಬ್ಗೂ ಪಾಡು. ವಾಟ್ಸಪ್ ಬರೆಪಿನಗಳು ಮಸ್ತ್ ಜನ ಒಳ್ಳೆ ಆಟ ವಾಟ್ಸಪ್ ಬತ್ತಿನೇನು ಅವು ಹೆಚ್ಚಾದ ಕದವು ಅಡ್ತಿಲಕ್ಕ ಅಡ್ತದು ಡಿಲೀಟ್ ಮಲ್ತು ಆಯ್ತ ಬದಲಿಗೆ ಫೇಸ್ಬುಕ್ ಬ್ಲಾಗ್ ಬರೆದು ಆಯ್ತ ಲಿಂಕ್ನ ವಾಟ್ಸಪ್ಗೂ ಪಾಡೋಡು ಅಂಚೆ ಪಾಠ ತುಳುಟು ಬರೆತಿನ ಅವಳು ಓರಿ. ಅಂತರ್ಜಾಲದ ಬಗ್ಗೆ ಹೆಚ್ಚು ಗೊತ್ತಿದ್ದಂದಿನಗಳಿಗೆ ಯೂಟ್ಯೂಬ್ಗೂ ಹೋದು ನಾಡರೆ ಗೊತ್ತಿಪ್ಪುಜಿ ತುಳು ಸಾಹಿತ್ಯಲು ತುಳು ಪಾಠ ಮಲ್ಪಿನಗಳು ತುಳು ಸಾಹಿತ್ಯ ಸಂಸ್ಕೃತದ ಎಡ್ಡ ವಿಡಿಯೋ ಯೂಟ್ಯೂಬ್ ಪೆಚ್ಚಿದು ವಾಟ್ಸಪ್ದ ತುಳು ಗ್ರೂಪ್ಗಳಿಗೆ ಪಟ್ಟು ಫೇಸ್ಬುಕ್ ಪಾಡು. ಬೇತೆ ರಾಜ್ಯದ್ದು ಬತ್ತದು ತುಳುನಾಡು ಇಪ್ಪುನಗಳಿಗೆ ಅಂಗಡಿಡು, ಆಸ್ಪತ್ರೆಡು, ದೇವಸ್ಥಾನಡು, ಬಸ್ಸುಡು, ಹೋಟೆಲ್ಡು ಪಾತ್ರೆ ಒಂತ ತುಳು ಪಾತ್ರೆ ಬೋರ್ಡಾಯಿನ ವಿಡಿಯೋ ಯೂಟ್ಯೂಬ್ಗೂ ನಲ್ಲ ಮಸ್ತ್ ಬರೋದು. ಡಾಕ್ಟರ್ ಸುರೇಂದ್ರ ರಾವ್ ಬೊಕ್ಕ ಡಾಕ್ಟರ್ ಚಿನ್ನಪ್ಪ ಗೌಡರು ತುಳುಕ ಮಸ್ತ್ ಜನಪದ ಕಥೆಗಳನ್ನು ಇಂಗ್ಲಿಷ್ಗೆ ಅನುವಾದ ಮಾಡಿದೆ. ಆ ತುಳು ಜನಪದ ಕಥೆಗಳು ಆಯ್ತಾ ಇಂಗ್ಲಿಷ್ ಅನುವಾದ ಇಂಟರ್ನೆಟ್ಗೂ ಬರೋದು. ಈ ಭಾಷಣ ಮಲ್ತೊಂದಿಪ್ಪನಾಗ ಯಾನ ಇಂಟರ್ನೆಟ್ ಬ್ಲಾಗ್ ಕಲ್ತಿನ ಒಂದು ಪುಸ್ತಕದ ನೆನಪಾಕೊಂಡು ಶಿರ್ವ ಸೈಂಟ್ ಮೇರೀಸ್ ಕಾಲೇಜ್ ಕನ್ನಡ ಪ್ರಾಧ್ಯಾಪಕರಾದಿತ್ತಿನ ಭವಾನಿ ಶಂಕರ್ ಶಿರ್ವ ಆರು ಕಂಪ್ಯೂಟರ್ ಇಂಜಿನ್ ನಗಲು ಮಲ್ಪಂದಿನ ಒಂದು ಬೇಲೆ ಕನ್ನಡೋಡು ಮಲ್ದಿದ್ದೇನೆ. ಕಂಪ್ಯೂಟರು ಕಲಿಯುವುದು ಹೇಗೆ, ಇಂಟರ್ನೆಟ್ ಕಲಿಯುವುದು ಹೇಗೆ ಎಂದು ಆರ್ನ ಎಡ್ಡ ಬೂಕುಂಡು ಆರ್ನ ಒಂದು ದಿನಲ ಕಂಪ್ಯೂಟರ್ ಕ್ಲಾಸ್ ಹೋಗಂದೆ ಆರ್ನ ಬೂಕುಡು ಓದುದೇ ಯಾನ ಇಂಟರ್ನೆಟ್ ಬ್ಲಾಗು ಯೂಟ್ಯೂಬು ಮಾತ ಕಲ್ತದು ಅಂತ ಬೇಲೆ ಕನ್ನಡದ ಬೇಲೆ ತುಳುತ ಬೇಲೆ ಮಲ್ಪರೆ ಸಾಧ್ಯ ಆಗಿದೆ. ಆರೇನು ಭವಾನಿ ಶಂಕರ ಶಿವ ಆರೇನು ಕೊರೋನಾ ಕಾಲದ ಎಂಕ್ಲು ಕಲಿಯೊಂಡ ಅವ್ರು ತೀರ್ದಿಪೋಯಿರು ಆರನ ಇನಿಯ ನೆನಪು ಮತ್ತೊಂದುಲ್ಲ ಎನ್ನ ಭಾಷಣದ ಅಕೇರಿದ ಎರಡು ಪಾತ್ರೆಗೆ ಬರೋದಿಲ್ಲ ಕೈಯಾರ ಕಿಣ್ಣೆಂಡ ರೈಕುಲ್ನ
ತುಳು ಕವಿತದ ಸಾಲು ಎನ್ನ ಪಾತ್ರದ ಕೇರಿಗೆ ನೆನಪು ಮಲ್ತೊಂದುಲ್ಲೆ. ಅಂಚಿ ತೆಲುಗೆರು ಇಂಚಿ ಕನ್ನಡರು ಎಂಚ ತಮಿಳರು ಮೆರೆಪೆರು. ಅಂಚಿ ತೆಲುಗೆರು ಇಂಚಿ ಕನ್ನಡರು ಎಂಚ ತಮಿಳರು ಮೆರೆಪೆರು. ಕಣ್ಣೆದುರೆ ಕೇರಳಲ ಕೆಲಪುಂಡು ಎನ್ನ ತುಳುನಾಡು ಬುಳಿಪುಂಡು. ಎನ್ನ ತುಳುನಾಡು ಬುಳಿಪುಂಡು ಅಂದ ಇತ್ತೆಲ್ಲ ತಾರ್ಕಂಡದ ಪಾತೆರ್ನ ಒಂದು ಮೆತ್ತ ಬಗ್ಗೆ ಪಾತರಕತೆ ಚರ್ಚೆ ಮಲ್ಪೊಲಿ ಅಂಡ ತುಳುವೆಲ್ ಅಕುಲ ಕುರ್ಲ ತರಕ್ಕೆ ಅಕುಲಕಲ್ನ ಕೈ ಈ ಗಾದಿನ ಮದಪ್ಪರೆ ಬಲ್ಲಿ. ನಮಸ್ಕಾರ. ಏರೆಗಾಂಡಲಂದಿದ್ದ ವಿಷಯದ ಬಗ್ಗೆ ಪ್ರಶ್ನೆ ಇತ್ತಿಂದ 2 ಪ್ರಶ್ನೆಗೆ ಅವಕಾಶ ಉಂಡು. ದಯಮಲ್ತು ಕೇನೊಲಿ. ಬಹುಶಃ ಏರ್ಲಕ್ಕೆ ನಕಲಿ ಇಜ್ಜಿರಂದು ಎಣ್ಣೆ ಒಂದು ಮುಂದುವರಿದೆ. ಹಲೋ ಮುರಳೀಧರ್ ಸರ್, ಒಂದತ್ತ ಒಟ್ಟುಗು ಒಂದು ಆಕ್ಚುಲಿ ಇರನ ಸಬ್ಜೆಕ್ಟ್ ಹಿಡಿದು ಪಿದ ಲೆತ್ತೊಂದುಲ್ಲೆ ಈತ ಮಾತ ಒಂಜಿ ತುಳು ಭಾಷೆ ಪನ್ಪುನನೆ ಒಂಜಿ ಅಂತರ್ಜಾಲದ ಭಾಷೆ ಅಂತ ಪನ್ಪುನಾತ್ ಈತ ಪೂರ ಪ್ರಯತ್ನ ಆತಂಡ್ ಇಡೀ ಜಾಗತಿಕ ನೆಲೆಟೆ ಏತೇತೋ ಸಮ್ಮೇಳನ ನಡತಂಡ್ ಈತ ಪೂರ ಆತಂಡಲ ನಮಕ್ ಒಂಜಿ ತುಳು ಭಾಷೆನ ಒಂಜಿ ಸಂವಿಧಾನಿಕ ಒಂದಟ ಪರಿಚಯದಟ ಕನವೆರೆ ಆತಜ್ಜಿ ಪನ್ಪುನ ವಿಷಯ ಈರನ್ನದ ಅಭಿಪ್ರಾಯ ಒಂಜಿ ಪನ್ನೋಲಿಯೇ ಇಟ್ಟ ಬಗ್ಗೆ ಡಿಲ್ಲಿಡ್ ಇತ್ತದು ಕನ್ನಡ ತುಳುಸ ಬೇರೆ ಮಲ್ಸದಿಪ್ಪನ ಡಾಕ್ಟರ್ ಪುರುಷೋತ್ತಮ ಬಿಳಿ ಮೇಲೆ ಉಡುಪಿಡು ಒಂಜಿ ಭಾಷಣ ಅಂತ ನಾವು ಇಂಟರ್ನೆಟ್ ಇಲ್ಲ ಪಾಡ್ದಿಪ್ಪಡು ಆ ರೈತ ರಾಜಕೀಯ ಸಮಸ್ಯೆ ಅಂದು ಪೊರ್ಲು ವಿಶ್ಲೇಷಣೆ ಮಾಡ್ತದ್ದು ಪಣ್ತೇನೆ ಉದಾಹರಣೆ ಪಂಡ ವರ ಬಹುಶಃ ವಾಜಪೇಯಿ ಪ್ರಧಾನಮಂತ್ರಿ ಆದಿಪ್ಪನ ಈ ವಿಷಯ ಬರ್ನಾಗ ಅವರು ಒಂಜಿ 2-3 ಭಾಷೆದ ಒಂಜಿ ಕ್ಯೂ ಮಾತ್ರ ಇರ್ತದೆ. ಅಪ್ಪನಾಗ ತುಳುಕು ಬೋಡಾನೆ ಅದು ಬೆಂಬಲ ಅವಳು ತಿಕ್ಕಿದ್ದಿ ಪಾತರಡಾಯಿನ ರಾಜಕಾರಣದಲ್ಲಿ ಅವಳು ಪಾತರಿದ್ದೆ ಆ ಬೆಲೆ ಆಯ್ತು ಇತ್ತೆ ದೂರ ಬಂಡ ಆ ಸಂವಿಧಾನ ಮನ್ನಣದ ಕ್ಯೂಟ್ ಇತ್ತೆ ಒಂಜಿ ಇರೋ ಒಬ್ಬ ಭಾಷೆನೂ ಉಳ್ಳಗೆ ಅಡಿದವರ ಆ ಕೇಂದ್ರ ಸರ್ಕಾರಗಳ ಒಂಜಿ ಮಲ್ಲ ಒಂಜಿ ಸಮಸ್ಯೆನೇ ಆಯ್ತು ನಡೆದವರಾಗಲಿಕ್ಕೆ ಸದ್ಯ ನಿರ್ಧಾರ ಮಲ್ಪುಜರು ಬೊಕ್ಕ ಆ ಪರಿಚ್ಛೇದನೆ ತಿದ್ದುಪಡಿ ಮಲ್ಪುನ ಒಂಜಿ ಸಾಧ್ಯತೆಲ ಒಂದು ಬಿಳಿ ಮೇಲೆ ಆಯ್ತ ಬಗ್ಗೆ ಆ ರಾಜಕೀಯ ಹಿನ್ನೆಲೆ ಪಣೊಂದಿತ್ತೆ ಅಂಡ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಅನಂತಮೂರ್ತಿ ಯಾರು ಅಧ್ಯಕ್ಷರಾದಿಪ್ಪನೇನೆ ತುಳುತ ಮಂದಾರ ಕೇಶ ಭಟ್ರೆ ಗೌರವ ಕೊರ್ದು ಅಂಚಿನ ಒಂದು ಬೆಲೆ ಸೇವ್ ಮಲ್ತಂಡು ಏನಟ ಅಮೃತ ಸೋಮೇಶ್ವರನ ಒಂಜಿ ಇಂಟರ್ವ್ಯೂ ಮಲ್ಪಾಯರು ಅಂಚಿನ ಬೆಲೆ ಮಸ್ತ್ ಮಲ್ಪಡು ಎಂಕ್ಲು ಕೇಂದ್ರ ಸಾಹಿತ್ಯ ಅಕಾಡೆಮಿಗೆ ಒಂಜಿ ವಿನಂತಿ ಮಲ್ಪೊಲಿ. ಐಡ್ಲ ಮುಖ್ಯವಾದ ವಿಷಯ ಎಂಕ್ ತೋಜುಂಡು ಕರ್ನಾಟಕ ರಾಜ್ಯಡು ತುಳಿನ ಒಂಜಿ ಅಧಿಕೃತ ಭಾಷೆ ಅಂತ ಒಂಜಿ ಮನ್ನಣೆ ಏತೋ ನಾರ್ತ್ ಇಂಡಿಯಾದ ಏತೋ ರಾಜ್ಯಡು 2-3-4 ಅಧಿಕೃತ ಭಾಷೆ ಉಂಟು ಅಂಚನೆ ಒಂದು ಕರ್ನಾಟಕಡು ತುಳುಕಲ ಒಂಜಿ ಅಧಿಕೃತ ಭಾಷೆ ಮನ್ನಣೆ ತಿಕ್ಕೊಡು ಒಂದು ಆ ಒಂಜಿ ಫಾಲೋಅಪ್ ಎಂಕ್ಲು ನನ್ನೆಲ್ಲ ಎಡ್ಡ ರೀತಿಯದ್ದು ಮಲ್ಪೊಲಿ ಎಂಕ್ ತೋಜು. ಎಡ್ಡೆ ಪ್ರಶ್ನೆ ಥ್ಯಾಂಕ್ ಯು ಮೇಡಮ್. ಕೆಲವು ಇತ್ತೆ ಬೇತಿ ಭಾಷೆನ ಪುರ ತೂಂಡ ಕೊಂಕಣಿ ಭಾಷೆಡ್ ಬತ್ತಿನಂಚಿನ ಫಿಲ್ಮ್ಗಳು ಏತ್ ಪಿಕ್ಚರ್ ಬತ್ತದುಂಡು ಏತ್ ಸಮ್ಮೇಳನಗಳು ಆತುಂಡು ಐಟಿ ಏತ್ ಪ್ರಯತ್ನ ಪುಂಡು ಅವಿನ ಏತ್ ಜನ ಪಾತಿರುವೆರು ಅಂಚಿನಂಚಿನ ಕೆಲವು ಭಾಷೆಲು ಸಮೇತ ಒಂಜಿ ಸಂವಿಧಾನಟ ಒಂಜಿ ಸ್ಥಾನ ಪಡೆ ಉಂಡ ಅಂಚಿನಟ್ ಇಂಕಲ್ ತೋಜನ ಎಂಚ ಪಂಡ ಸಾಧಾರಣ ಕನ್ನಡಗ ಸಮಗು ಒಂತುದು ತುಳು ಭಾಷೆಟ್ ಪ್ರಯತ್ನಗಳು ಆತುಂಡು. ತುಳು ಭಾಷೆಟ್ ಈರು ಪನ್ನ ಲೆಕ್ಕ ಲೆಪ್ಪಡಾದ ರೇಡಿಯೋ ಕಾರ್ಯಕ್ರಮ ಆವಡು ಯಕ್ಷಗಾನ ಆವಡು ಭಾಗವತಿಕೆಗಳು ಆವಡು ಅಥವಾ ಪಾಡ್ದನಗಳು ಗಾದೆಗಳು ನಾಟಕಗಳು ಏತಾತುಂಡು ಭಾಷೆಗೆ ಬೋಡಾಯಿನ ಲೇಖನಗಳು ಏತ್ ಬತ್ತುಂಡು ಈತ ಪೂರ ಒಂದಿತ್ತುಂಡಲ್ಲ
ಲಿಪಿ ತುಳು ಲಿಪಿ ಸ್ಪ್ರೆಡ್ ಆವೊಂದುಂಡು ಒಂಜಿ ಪಂಡ ಬೇತೆ ಬೇತೆ ನೆಲೆಟ್ ಅಗ್ಲಗಲ ಉಂದಟ್ ಕೆಲಸ ಅವೊಂದೇ ಉಂಡು ಮಾತ ತುಳುವೆರ್ಲ ಅವ ಅವಂದೆ ಬಾರಿ ಪ್ರೀತಿ ಮಲ್ಪನ ಮೋಕಿದ ಭಾಷೆ ಅವು ಅಂಚಾನ ಎಂಕ್ ತೋಜುನ ಎಂಚಿನ ಮಂಡ ತುಳು ಭಾಷೆದ ಬಗ್ಗೆ ಬೋಡಾಯಿನ ಕೆಲಸ ಎಂಕ್ ಮಲ್ಪುವ ಮಾತ್ರ ಈ ಸಂವಿಧಾನಗ್ ಬೋಡಾಯಿನಂಚಿನ ಕೆಲಸನ ಮಲ್ತಜ್ಜ ಅಂದ ಎಂಕ್ ತೋಜುನ ಆ ವಿಷಯಡ್ ಒಂಜಿ ಆಲೋಚನೆ ಮಲ್ತದ 4 ಜನ ಸೇರ್ದ್ ತುಳು ಪರಿಚಯದಟ್ ಸಂವಿಧಾನದ ಪರಿಚಯದಟ್ ಎಂಚ ಕನಪಾವನ ಅಂತ ಪನ್ಪನ ವಿಷಯಡ್ ಎಂಕ್ಲ ಆಲೋಚನೆ ಮಲ್ತಜ್ಜನ ಅಂದ್ ಅವ್ ಎಂಚ ಮಲ್ಪನ ಅಂದ್ಲ ಗೊತ್ತುಜಿ ಅಂಚ ತೋಜುನ ಎಂಕ್ ಹೊರವರ ಕೊಂಕಣಿದಗಲಿಗೆ ಗೋವಾ ಒಂಜಿ ಪ್ರತ್ಯೇಕ ರಾಜ್ಯ ನಡೆದಾರ ಅವು ಹೆಚ್ಚು ಬಂಗಾಯಿದಿ ಸುರಗೊಡೈತ ಮನ್ನಣೆ ರಾಜ್ಯ ದಾಯಿ ಬೊಕ್ಕ ಕೊಂಕಣಿ ಭಾಷೆಗೆ ಮನ್ನಣೆ ಮತ್ತ ತಿಕ್ಕಿದ್ದು ಅಂಡ ತುಳುತ ಒಂಜಿ ಮುತ್ತ ಎಂಕಲ್ನ ಎಂಕಲ್ನ ರಾಜಕೀಯ ಪ್ರತಿನಿಧಿಗಳು ಮುತ್ತು ఢిల్లీ ಏರ್ ಪೋಪೆರ ಅವು ಅಗಲ ಒಂಜಿ ರಾಜಕೀಯ ಇಚ್ಛಾಶಕ್ತಿದ ಕಡಿಮೆ ಉಂಟಂತೆ ತೋಜುಂಡು ಅವು ಹೆಚ್ಚವಡಂಡ ದಾನಿ ಮಲ್ಕೊಂಡು ಅವು ಕುಲ್ಲೊಂದು ಯೋಚನೆ ಮಲ್ಕೊಂಡು ಬರೀ ಸಾಹಿತಿಲು ಅಥವಾ ಟ್ವಿಟ್ಟರ್ ಅಭಿಯಾನ ಅಥವಾ ಒಂಜಿ ಬೈಕ್ ರ್ಯಾಲಿ ಬಂತು ಹಾಕುದ ಕೆಲಸ ಭಾರಿ ಮಿತ್ತ ಮಟ್ಟಡು ఢిల్లీದ ಕೆಲಸ ಅವಡೆನ್ಸ ಬಾರಿ ಪೊರ್ಲುಡು ಜ್ಞಾನದ ಪೊಲಬು ಮಂತ್ ಕೊರಿಯರ್ ಸರ್ ಅನಂತ ಧನ್ಯವಾದಗಳು ಅಂಚನೆ ಇಂಥ ಕಾರ್ಯಕ್ರಮವು ಮಲ್ಲ ಬೆನ್ನೆರಾಯಿನ ಶ್ರೀ ಸುರೇಶ್ ಆಳ್ವಾ ಮಾಜಿ ಅಧ್ಯಕ್ಷೆ ತಲಪಾಡಿ ಗ್ರಾಮ ಪಂಚಾಯತ್ ಸರ್ ಬುಲ್ಲರತೆ ಸರ್ ಸುರೇಶ್ ಸರ್ ಬಹುಶಃ ತಾಂತ್ರಿಕ ಕಾರಣಗಳು ಸೇರಾಯ್ತಿ ಜಿಂದು ತೋಜುಡು ನಾನು ದುಂಬರಿದ ಮಾನಾದಿಗದ ಬೆನ್ನೆರಾಯಿನ ಶ್ರೀ ರಾಜೇಶ್ ಜಿ ಸಹಾಯಕ ನಿರ್ದೇಶಕರು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ನೀರು ಸರ್ ಎರಡು ಪಾತ್ರ ಪರಡೊಂದು ಈ ಮೂಲಕ ಕೇನೊಂದಿಲ್ಲ ನಮಸ್ತೆ ಕೇಂದ್ರತೆ ಮೇಡಮ್ ಹೇಳು ಸರ್ ಪನ್ನೆ ಹಿರಿಯರಾಯನ ಮುರಳ ಉಪಾಧ್ಯಾಯರೇ ಅಂಚನೆ ಈ ಚಾವಣಿ ಡುಪ್ನ ಮಾತ ಹಿರಿಯರಿಗೆಲ್ಲ ನಮಸ್ಕಾರ ಅಂತರ್ಜಾಲಡು ತುಳು ಪನ್ಪುನ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ಇದು ಈ ಕಾರ್ಯಕ್ರಮ ಅರೇಂಜ್ಮೆಂಟ್ ಮೆತ್ತ ಬಗ್ಗೆ ಹಿರಿಯರು ಮುರಳೀಧರ ಉಪಾಧ್ಯಾಯರು ಡಿಟೇಲ್ ಆದ ಪಂಡೇರು ಇನಿ ಬಹುಶಃ ಈ ಲಾಕ್ಡೌನ್ ಕೊರೋನಾ ಬತ್ತಿರ್ಬೇಕ ಅಂತರ್ಜಾಲನ್ನು ಅತಿ ಹೆಚ್ಚು ಬಳಸಿನ ಮಾತಾ ಭಾಷೆ ಉಪಯೋಗ ಮಂತಿರ ಅಂಚನೆ ತುಳುಟ್ಲ ಐನ ಪೊರ್ಲುಡು ಐದು ಬುಕ್ ಐದು ದುಂಬ ಉಪಯೋಗ ಮಂತಿರು ಬಟ್ ಅದರ ಸ್ಪೀಡ್ ಬಹುಶಃ ಲಾಕ್ಡೌನ್ ಸ್ಟಾರ್ಟ್ ಆಗಿರೋದಕ್ಕೆ ಇದಕ್ಕೆ ಜಾಸ್ತಿ ಸ್ಪೀಡ್ ಅನ್ಕೊಂಡಿರು ಬೇತೆ ಬೇತೆ ಆನ್ಲೈನ್ ಕಾರ್ಯಕ್ರಮ ಅತಿ ಜಾಸ್ತಿ ಆಡ್ ನಮ್ಮ ಅದು ಯಕ್ಷಗಾನ ಒಪ್ಪಡು ಅಥವಾ ಬೇತೆ ಬೇತೆ ಹರಿಕತೆ ಒಪ್ಪಡು ಇಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಜೊತೆಗೆ ಬೇತೆ ಬೇತೆ ಸಾಹಿತ್ಯ ಕಮ್ಮಟ ಅಥವಾ ಕವನ ಸ್ಪರ್ಧೆ ಇಂಚಿನ ಮಾತ ಬಾರಿ ಪೊರ್ಲು ನಡ್ತಾನು ಆಯ್ತ ಜೊತೆಗೆ ಇನಿ ತುಳು ಪುಸ್ತಕ ನಮ್ಮ ಕೆಲವೇ ಬುಕ್ ಸ್ಟಾಲ್ ತೆಕ್ಕೊಂಡು ನಮ್ಮ ರಾಜ್ಯ ಉಪ್ಪಡು ಅಥವಾ ಬೇತೆ ಸ್ಟೇಟ್ ಉಪ್ಪಡು ಅಂಚಿನ ಸಂದರ್ಭಡು ಇನಿ ಪುಸ್ತಕದ ಬೇತೆ ಬೇತೆ PDF ಮುಖಾಂತರ ಉಪ್ಪಡು ಅಥವಾ ಗೂಗಲ್ ಉಪ್ಪಂಡ ನಮ್ಮ ದೈವಸ್ಥಾನದ ಅಥವಾ ಕಂಬ್ಲದ ಆಯ್ತ ಬಾತ್ ಪೊರ್ಲದ ಒಂಜಿ ಪರಿಚಯ ಮತ್ತೆ ನಮಕ್ ತೆಕ್ಕೊಂಡು ಫಾರಿನ್ ಇತ್ತನಕ್ಲು ವಿದೇಶ ಉಪ್ಪನಕ್ಲು ಬೇತೆ ಬೇತೆ ರಾಜ್ಯ ಉಪ್ಪನಕ್ಲೆ ಬಾತ್ ಪೊರ್ಲದ ಒಂಜಿ ಪರಿಚಯ ಈ ಗೂಗಲ್ ಮುಖಾಂತರ ನಮ್ಮ ಚರಿತ್ರೆದ ನಮ್ಮ ತುಳುನಾಡ ಚರಿತ್ರೆದ ಪೊರ್ಲದ ಮಾಹಿತಿ ಬಲ ಗೂಗಲ್ ಇನಿ ತೆಕ್ಕೊಂದುಂಡು ಅಂಚನೆ ಯೂಟ್ಯೂಬ್ ಚಾನೆಲ್ ಇನಿ ಮಸ್ತ್ ಯೂಟ್ಯೂಬ್ ಚಾನಲ್ ಉಂಡು ಆ ಯೂಟ್ಯೂಬ್ ಚಾನಲ್ ಇನ್ನು ನಮ್ಮ ತುಳುನಾಡು ದಾದ ಮಾತ ಕಾರ್ಯಕ್ರಮ ಹಾಕೊಂಡು ಅವು ಮಾತ ಯೂಟ್ಯೂಬ್ ಚಾನಲ್ ಬರೋದುಂಡು ಅವು ಜಾತ್ರೆ ಒಪ್ಪಡು ಅಥವಾ ಒಂಜಿ ಸಾಹಿತ್ಯ ಕಮ್ಮಟ ಒಪ್ಪಡು ಅಥವಾ ಒಂಜಿ ವಿಚಾರ ಸಂಕಿರಣ ಒಪ್ಪಡು ಅಥವಾ ದೇವಸ್ಥಾನದ ಕಾರ್ಯಕ್ರಮನೇ ಒಪ್ಪಡು ಅಥವಾ ಊರ್ದೊಂದು ಎಲ್ಲ ಕಾರ್ಯಕ್ರಮನೇ ಒಪ್ಪಡು ಇನಿ ಯೂಟ್ಯೂಬ್ ಲೈವ್ ಕೊರೊಂದುಲ್ಲೇರು ಬಹುಶಃ ಅಂದು ಮಾತ ದುಂಬಾಗ ನಮ್ಮ ದುಂಬದ ಪೀಳಿಗೆಗೆ ಒಂಜಿ ರೆಕಾರ್ಡ್ ಟೈಪ್ ಅವೊಂದುಂಡು ಪೊರ್ಲದ ಒಂಜಿ ರೆಕಾರ್ಡಿಂಗ್ ಅವೊಂದುಂಡು ಆ ಯೂಟ್ಯೂಬ್ ಮಾತ ಅಂಚಿನ ಕಾರ್ಯಕ್ರಮ ನಿತ್ಕೊಂಡು ನಮ್ಮ ಹಿರಿಯರು ಪಂಡನೆ ಮಾತ ಯಕ್ಷಗಾನ ಒಪ್ಪಡು ನಾಟಕ ಒಪ್ಪಡು ತುಳು ಫಿಲ್ಮ್ ಉಪ್ಪಡು ಅಥವಾ ಮಾತ ಪುಸ್ತಕ PDF ಉಪ್ಪಡು ಮಾತ ಬಾರಿ ಪೊರ್ಲುಡಿನಿ ನಮ್ಮ ಉಪಯೋಗ ಮಂತೊಂದುಲ್ಲೇರು ಇಂಚಿನ ಕಾರ್ಯಕ್ರಮಡು ರೀಸೆಂಟ್ ಆದ ನಮ್ಮ ಯುವಕರು ಬಾರಿ ಪೊರ್ಲೊಂದೇನು ಬೇತೆ ಬೇತೆ ಅಭಿಯಾನ ಮುಖಾಂತರ ಮುರಳೀಧರ್ ಸರ್ ಪಂಡಲಕ ಅಭಿಯಾನದ ಮುಖಾಂತರ ಏನು ಬಳಸೊಂದುಲ್ಲೇರ ಟ್ವಿಟ್ಟರ್ ಅಭಿಯಾನ ಉಪ್ಪಡು ಅಥವಾ 8ನೇ ಪರಿಚಯದಕ್ಕೆ ಸೇರಡು ಪಣೋಡು ದಯಗೊತ್ತು ನೈನಿ 1,50,000 ಜನ ಸೇರ್ನಂಚಿನ ಪರಿಣಾಮ ಟ್ವಿಟ್ಟರ್ ಅಭಿಯಾನ ಎಲ್ಲ ಅದೇ ಪರಿಣಾಮ ಕೊರೊಂದುಂಡು ಬಹುಶಃ
ಬ್ಯಾಂಗ್ಳೂರ್ ಉಪ್ಪುನ ಡೆಲ್ಲಿ ಉಪ್ಪುನ ಆಫೀಸರ್ ನಕ್ಲಿ ಕೇಳಿದ್ರು ಅದೆಂತದ್ದು ಆ ಟ್ವಿಟ್ಟರ್ ಅಭಿಯಾನ ಆಗ್ತಾ ಇದಲ್ಲ ಅದ್ರ ಏನು ಸಮಸ್ಯೆ ಅಂತ. ಬಹುಶಃ ನಮ್ಮಗಳು 2,000 ಜನ ಸೇರ್ನಕ್ಲಿ ಗೊತ್ತಾ ಉಂಟು ಡೆಲ್ಲಿಗೆ ಅಥವಾ ಬೆಂಗಳೂರು ಗೊತ್ತಾ ಉಂಟು. ಬಹುಶಃ ಟ್ವಿಟ್ಟರ್ ಅಭಿಯಾನ ಮಂತನ್ನ ಒಂಜಿ ದಾದನ ಒಂಜಿ ತುಳುವೇರ್ನ ಬೇಡಿಕೆ ಉಂಡು ಪನ್ಪುಣ ಅಕ್ಲಿಗ್ಲ ರೀಚ್ ಹಾಕೊಂಡು ಆ ಮುಖಾಂತರ ಬೇತೆ ಚಾನೆಲ್ ದಕ್ಕಲ್ಲ ಪೇಪರ್ ದಕ್ಕಲ್ಲ ಇನ್ ನ್ಯೂಸ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಇಡೀ ಪ್ರಚಾರ ಜಾಸ್ತಿ ಹಾಕೊಂಡು ಬಾಲ ಜವಣಿಯರು ನಮ್ಮ ಪೊಲ್ಲುಡು ಮಂತೊಂದುಲ್ಲೇರು. ಈ ರೀತಿ ಅಂತರ್ಜಾಲಡು ಬೇತೆ ಬೇತೆ ರೀತಿನ ನಮ್ಮ ಉಪಯೋಗ ಅವೊಂದುಂಡು. ಇಂಚಿನ ಸಂದರ್ಭಡು ಬಾರಿ ಪೊರ್ಲುಡು ಪಾತೇರಿಯರು ನಮ್ಮ ಮುರಳಿ ಉಪಾಧ್ಯಾಯರು ಈ ಕಾರ್ಯಕ್ರಮ ಭಾಗವಹಿಸರ ಅವಕಾಶ ಮಂತಿನ ಗೊತ್ತನಂಚಿನ ಈ ಮಂಜುನಾಥೇಶ್ವರ ತುಳುಪೇಟೆ ಆಗಲ ತುಳು ಅಧ್ಯಯನ ಪೇಟೆ ಆಗಲ ಸೋಲ್ಮೇಲ್. ನಮಸ್ತೆ ಮೇಡಮ್. ಟ್ವಿಟರ್ ಅಭಿಯಾನ, ಯೂಟ್ಯೂಬ್, ವಾಟ್ಸ್ಆಪ್ ಇಂಚ ಕೆಲವಾತು ವಿಚಾರವನ್ನು ಈ ಪೊರ್ತುಡು ಕೆರಿಪಾದು ಕೊರಿಯರು. ಧನ್ಯವಾದ ಸರ್. ಇನಿದ ಲೇಸ್ದ ಗುರ್ಕಾರ್ಮೆನ್ ವಯಸ್ಸುನ್ನ ಡಾಕ್ಟರ್ ಮಂಜುನಾಥ್ ಕೋಟ್ಯನ್ ಶ್ರೀ ಭುವನೇಂದ್ರ ಕಾಲೇಜ್ದ ಹಲೋ ಶ್ರೀ ಭುವನೇಂದ್ರ ಕಾಲೇಜ್ದ ಪ್ರಾಂಶುಪಾಲರಾಯಿನ ಮೇರು 29 ವರ್ಷದ ಬೋಧನಾ ಅನುಭವ ಹೊಂದುದಿನ ಖ್ಯಾತ ಶಿಕ್ಷಕರು ಮೇರು 2003 ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಾರ್ವಜನಿಕ ಮತ್ತು ಖಾಸಗಿ ಉದ್ಯಮಗಳಲ್ಲಿನ ಕಾರ್ಯಕ್ಷಮತೆಯ ಮೌಲ್ಯಮಾಪನ ವ್ಯವಸ್ಥೆಗಳ ಮೌಲ್ಯಮಾಪನ ಕರ್ನಾಟಕ ರಾಜ್ಯದಲ್ಲಿ ಆಯ್ದ ಘಟಕಗಳ ಉಲ್ಲೇಖದೊಂದಿಗೆ ಅಧ್ಯಯನದ ಮಿತ್ತದ ವಿದ್ವತ್ಪೂರ್ಣ ಪ್ರಬಂಧವು ಡಾಕ್ಟರೇಟ್ ಪದವಿಯನ್ನು ಪಡೆತೇರು. 6 ಕಾಲೇಜದ ಪ್ರಾಂಶುಪಾಲರಿದ ನೇಮಕ ಆಪು ನೀಡಿದ ದುಂಬು ಕಾಲೇಜ್ದ NSS NCC ವಿದ್ಯಾರ್ಥಿ ಕಲ್ಯಾಣದ ಅಧಿಕಾರಿಯಾದ ವಿವಿಧ ಜವಾಬ್ದಾರಿಯನ್ನು ನಿಭಾಯಿಸಿದರು. ಅಂಚನೆ ಎಂಫಿಲ್ ಪದವಿ ಪ್ರಶಸ್ತಿಗ 7 ಜನ ಸ್ಕಾಲರ್ ಮಕ್ಳಿಗೆ ಬೊಕ್ಕ PhD ಗಾದು 2 ಸ್ಕಾಲರ್ ಮಕ್ಳಿಗೆ ಮಾರ್ಗದರ್ಶನ ಕೊಡ್ತೇರು. ಅರೆನ 10 ಸಂಶೋಧನಾ ಪ್ರಬಂಧಗಳು ಅಂತಾರಾಷ್ಟ್ರೀಯ ಖ್ಯಾತಿದ ನಿಯತಕಾಲಿಕೆಡು ಪ್ರಕಟ ಆಗ್ತದೆ. 2 ಪತ್ರಿಕೆಗಳು ಅತ್ಯುತ್ತಮ ಪತ್ರಿಕೆ ಪ್ರಶಸ್ತಿ ಪಡೆತ. 3 UGC ಸಂಶೋಧನಾ ಯೋಜನೆ ಪಡೆತೇರು. ಆತೆ ಅತ್ತಂದೆ ಕೆಲವಾತ ರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣ ಆಯೋಜಕರಾದ ಒಕ್ಕ ಸಂಪನ್ಮೂಲ ವ್ಯಕ್ತಿಯಾದ ಪಾತ್ರ ನಿರ್ವಹಿಸಿದರು. ಕಾಲೇಜದ ಪ್ರಗತಿಡು ಅತ್ಯಂತ ಕ್ರಿಯಾಶೀಲವಾದಿತ್ತಿನ ಮೇರು 2017 ಒಕ್ಕ ಪ್ರಾಂಶುಪಾಲರಿದ್ದ ಇಡೆಮುಟ್ಟ ಸಂಸ್ಥೆಗೆ ಕ್ರಿಯಾತ್ಮಕ ನಾಯಕತ್ವವನ್ನು ಕೊಡ್ತೇರು. ಸರ್ ಇನ್ನು 2 ಪಾತ್ರಕ್ಕೆ ನೆರೆ ಕೊಂಡಿಕ್ಕೆ ಬಿಯಾದುಲ್ಲ. ನಮಸ್ತೆ ಮೇಡಮ್. ನಮಸ್ತೆ. ಗೇನ ಪೊಲುಬುದ ಪರಪು ಎಗ್ಗೆ ಎನ್ಪತ್ತಾಜಿ ಅಂತರ್ಜಾಲಡು ತುಳು ಈ ವಿಚಾರೋಡು ಗೇನದ ಪೊಲುಬುಲಾಂದ್ ಗೇನದ ಬೊಲುಪುಲಾಂದ್ ಒಂದೇನು ಕೊರಿನಂಚಿನ ಹಿರಿಯ ವಿದ್ವಾಂಸರಾಯನಂಚಿನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯರೇ, ಮಲ್ಲ ಬಿನ್ನೆರಾಯನಂಚಿನ ಶ್ರೀ ಸುರೇಶ್ ಆಳ್ವರೆ, ಮಾನದಿಗದ ಬಿನ್ನೆರಾಯನಂಚಿನ ಶ್ರೀ ರಾಜೇಶ್ ರೇ, ಎನ್ನ ಬಾರಿ ಪ್ರೀತಿದ ಮಿತ್ರೆ ಡಾಕ್ಟರ್ ಮಾಧವರೇ, ಕಾರ್ಯಕ್ರಮದ ಸಂಯೋಜಕರೇ ಸೇರಿದನ ಮಾತ ಬಂದುಲೆ ಸುರುಕಾದ ಗುರ್ಕಾರ್ಮೆನ್ ವಹಿಸುವ ಅವಕಾಶವನ್ನ ಕೋರಿನಂಚಿನ ಡಾಕ್ಟರ್ ಮಾಧವ ಎನ್ನ ಭಾರಿ ವರ್ಷದ ಒಡನಾಡಿ ಎನ್ನ ಪ್ರಾಣ ಸಂಹಿತೆ ಮೇರೆಗೆ ವಂದಿಸೊಂದುಲ್ಲೆ. ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯರು ಭುವನೇಂದ್ರ ಕಾಲೇಜಿಗೆ ಕೆಲವು ಸರಿ ಬತ್ತೇರು. ಯಾನ ವಿದ್ಯಾರ್ಥಿ ಜೀವನೋಡು ದಿಂಚಿ ಬಾರಿ ಗೌರವೋಡು ತೂಪುನಂಚಿನ ವ್ಯಕ್ತಿತ್ವ ಅವು. ಅರೆನಾಥ್ ಶುದ್ಧ ತುಳು ಎನ್ನಡ ಇಜ್ಜಿ ಆತ್ಮಲ್ಲ ಸ್ಕಾಲರ್ಲ ಯಾನತ್ ಅರ್ನಾಥ್ ಶುದ್ಧ ತುಳು ಎನ್ನಡ ಇಜ್ಜಿಯಿಂದ ಬಂದ್ಮೇಲೆ ಸುರುಕಾದೆ ಒಪ್ಪಿಯೊಂದಿಲ್ಲ. ಒಂಜನೇ ಕಾರಣ ಯಾನ್ ವಾಣಿಜ್ಯ ವಿಭಾಗದ ಪ್ರಾಧ್ಯಾಪಕೆ ಸುಮಾರು 31-32 ವರ್ಷ ಎನ್ನ ವ್ಯವಹಾರ ನಡತನ ಕನ್ನಡ ಬೊಕ್ಕ ಇಂಗ್ಲಿಷ್ ಇಡ್ ಅಂಚಾದ್ ಎನ್ನ ಮಾತೃಭಾಷೆ ತುಳು ಆಂಡಲ ಕೂಡ ಶುದ್ಧ ತುಳು ಪಾತ್ರ ಕಷ್ಟ ಒಂದೊಂದೊಂದು ಸುರುಕಾದ ಕ್ಷಮೆಕೆನೊಂದಿಲ್ಲ. ಗೇನದ ಪೊಲುಬು ಹಿರಿಯ ವಿದ್ವಾಂಸರಾಯನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯ ಮೇರನ ತೂಕದ ಪಾತೆರೋಗು ಗುರ್ಕಾರ್ಮೆ ವಹಿಸೊಂದು ಪ್ರೀತಿದ ಸೊಲ್ಮೆನ್ ಸಂದ ಒಂದುಲ್ಲೆ. ಹಿರಿಯರಾಯನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯರನ ಪೂರಾ ಪಾತ್ರವನ್ನ ಗೌರವಡು ಸ್ವೀಕಾರ ಮಲ್ತೊಂದುಲ್ಲೆ. ತ್ರಿಕರಣ ಪೂರಕವಾದ ಅವೇನು ಒಪ್ಪೊಂದುಲ್ಲೆ. ಆರ್ನ ಪಾತ್ರದ ಸುರುಟು SV ಪರಮೇಶ್ವರ ಭಟ್ರನ ಪಾತ್ರ ಕವಿಗೆ ಜಾಹೀರಾತು ಬೇಕು. ಈ ಪಾತ್ರರು ಆರ್ನ ಪಾತ್ರನು ಪ್ರಾರಂಭ ಮಲ್ತೇನೆ. ಇನಿ
ಕವಿಕ್ ಮಾತ್ರ ಸರ್ ಪೂರಾ ಕ್ಷೇತ್ರಗೂ ಜಾಹೀರಾತದ ಅಗತ್ಯತೆ ಉಂಡು. ಮಲಮಲ್ಲ ಸಾಹಿತಿಲ್ನ ವಿಚಾರ ಯೂಟ್ಯೂಬ್ ತಿಕ್ಕೊಂಡು ಯೂಟ್ಯೂಬ್ ನೆಟ್ ಇತ್ತನೆ ಎಡ್ಡೆ ಭಾಷಣಲು ಇಪ್ಪುನ ವಿಚಾರದ ಬಗ್ಗೆ ಎಡ್ಡೆ ಮಾಹಿತಿನ ಕೊರಿಯರು. ಹುಣಿಚಿತ್ತಾಯ.com ಇರುವರು. ತುಳು ಕಾವ್ಯದ ಬಗ್ಗೆ ಇಪ್ಪು ಗಮಕ ಕಾದಂಬರಿಲು ಯೂಟ್ಯೂಬ್ ತಿಕ್ಕೊಂದುಂಡು. ತುಳು ನಾಟಕ ಪರಂಪರೆ ಮುದ್ದು ಮೂಡು ಬೆಳ್ಳೆ ಮೇರ್ನ ನೇತೃತ್ವಡು ನಡೆತಿರಂತ ಕೆಲಸದ ಬಗ್ಗೆ ಕೂಡ ಲಾಯ್ಕಡ್ ಅವನ್ ಪಂಡೇರು. ಯಕ್ಷಗಾನ ಇನಿ ಬಾರಿ ಮಲ್ಲ ಮಟ್ಟಡ್ ಯೂಟ್ಯೂಬ್ ತಿಕ್ಕೊಂದುಂಡವು. ತಿಂಕೋಡು ಬಡಗೋಡು ದೈವಾರಾಧನದ ಬಗ್ಗೆ, ತುಳು ಸಿನಿಮಾದ ಬಗ್ಗೆ, ತುಳು ಬ್ಲಾಗ್ದ ಬಗ್ಗೆ ಒಂಜಿ 4 ಬ್ಲಾಗ್ ಮಾತ್ರ ಉಂಡು. ಆ ಬ್ಲಾಗ್ದ ವಿಚಾರೋಡು ನನಲ ಕೆಲಸ ಮಲ್ಪೋಡು ಪನ್ಪುನ ವಿಚಾರವನ್ನು ಪಂಡೇರು. ತುಳು ಕ್ಲಬ್ ಹೌಸ್ ದ ಬಗ್ಗೆ ಎಲ್ಲ ಎಡ್ಡೆ ಮಾಹಿತಿನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯರು ಬೇರೆ ಕೊರಿಯರು. ಇಂಕ್ಲ ರಿಸರ್ಚ್ ಲ್ಯಾಂಗ್ವೇಜ್ ಡೈರೆಕ್ಷನ್ಸ್ ಫಾರ್ ಫ್ಯೂಚರ್ ಅಂದ್ರೆ ಎಂಗ್ಲು ಪನ್ಪ ಅರ್ನ ಪಾತ್ರರೋಡು ನಮ್ಮ ವಾ ಏರಿಯಾಡ್ ನನಲ ಸಾಧನೆ ಮಲ್ಪೋಡು ಪನ್ಪುನ ವಿಚಾರವನ್ನು ಬಹಳ ಪೊರ್ಲೋಡು ಪಂಡೇರು. ಡಾಕ್ಟರ್ ಮಾಧವಣ್ಣೇರು ಈ ವಿಚಾರದ ಬಗ್ಗೆ ಸೀರಿಯಸ್ ಆದ ಆಲೋಚನೆ ಮಲ್ಪೋಡು ಎನ್ನ ಒಂಜಿ ವಿಜ್ಞಾಪನೆ. ನಮ್ಮ ವಾ ಸಾದಿಡ್ ದುಂಬು ಪೋಡು ಪನ್ಪಿನ ಗೇನದ ಪಾತ್ರನು ಪ್ರೊಫೆಸರ್ ಮುರಳೀಧರ ಉಪಾಧ್ಯಾಯರು ಪಂಡೇರು. ಯಾನು ವಾಣಿಜ್ಯ ವಿಭಾಗದ ಪ್ರಾಧ್ಯಾಪಕೆ. ಒಂತೆ ಲೆಕ್ಕ ಡೆಬಿಟ್ ಕ್ರೆಡಿಟ್ ಒಂದು ಎನ್ನ ವೃತ್ತಿ ಧರ್ಮ. ಬಾರಿ ಖುಷಿತ್ತ ವಿಷಯ ಪಂಡ ಇನಿ ಅಂತರ್ಜಾಲದ ವಿಚಾರೋಗ ಬನ್ನಗ ವಿಕಿಪೀಡಿಯಾಡ್ ತುಳುಕು ಸಂಬಂಧಪಟ್ಟಿನ 1580 ಆರ್ಟಿಕಲ್ ತೋಜೊಂದುಂಡು. ಅಂಚನೆ ತುಳು 250 ಲಾರ್ಜೆಸ್ಟ್ ಎಡಿಷನ್ ಆದ್ ಆರ್ಟಿಕಲ್ ಕೌಂಟ್ ಬರುന്നുണ്ട്. ಅಂಚಾದ್ ಬಾರಿ ಎಡ್ಡೆಪ್ಪು ದುಂಬುಗು ತುಳುಕು ಅಂತರ್ಜಾಲೋಡು ತೋಜೊಂದುಂಡು ಎನ್ನ ದೃಢ ನಂಬಿಕೆ. ಭಾರತ ದೇಶದ 23ನೇ ಭಾಷೆ ಆದ ವಿಕಿಪೀಡಿಯಾಡ್ ಸೇರ್ಪಾದೇರು ತುಳುನು. ಈ ಸೇರ್ಪಾವಡ್ಡ ದುಂಬು ಎಡ್ಮ ವರ್ಷ ಆಯ್ತ ಸರಿ ತಪ್ಪುನು ತೂದು ಅಳತೆ ಮಲ್ತದ್ ಅವೇನು ಸೇರ್ಪಾದೇರು. ಇಂಗ್ಲಿಷ್ ನಮ್ಮ ಅವೇನು ಇಂಕ್ಯುಬೇಷನ್ ಅನ್ನು ಪನ್ಪ. ತುಳು ಭಾಷೆದ ಅಪ್ಪೆ ಕಾವು ಕೊರ್ದು ತುಳು ಭಾಷೆನು ವಿಕಿಪೀಡಿಯಾಡ್ ಸೇರಾವನಂಚಿನ ಕಾಲಘಟ್ಟವು ಎಡ್ಮ ವರ್ಷ ಪ್ರಯತ್ನ ಆತನು. ಆ ಪುಣ್ಯ ಕೆಲಸಗೂ ಸೇರಿದ ನಕ್ಲೆಗೆ ಮಾತ್ರ ಮಾತೆರೆಗ್ಲ ಆ ಪುಣ್ಯ ಕೆಲಸೋಡು ತನ್ಕ್ಲೇನ್ ತಾನು ತೊಡಗಿಸಾವ್ ನಕ್ಲೆಗೆ ಯಾನ್ ಗೌರವದ ವಂದನೆನ ಈ ಸಂದರ್ಭೋಡು ಸಲ್ಲಿಸಾವಂದಿಲ್ಲ. ತುಳು ಭಾಷೆನ ಕಲ್ಪನ ಬೇತೆ ಬೇತೆ ವೆಬ್ಸೈಟ್ಲು ಇನಿ ಅಂತರ್ಜಾಲೋಡು ಉಂಡು. ಆನ್ಲೈನ್ ತುಳು ಡಿಕ್ಷನರಿ ತುಳು ವರ್ಲ್ಡ್ ಪಂಡದುಂಡು. 2014ನೇ ವರ್ಷೋಡು ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಲು ಆನ್ಲೈನ್ ತುಳು ಟೆಸ್ಟ್ ತುಳು ಸ್ಕ್ರಿಪ್ಟೆಡ್ ಮಲ್ತದನಲ್ಲ ಗೊತ್ತಾವೊಂದುಂಡು. ಸುಮಾರು 400 ಜನ ಇಟ್ಟು ಭಾಗವಹಿಸಾದೇರು ಪನ್ಪುನ ಬಾರಿ ಖುಷಿತ್ತ ವಿಚಾರ. ಸ್ವಲ್ಪ ಮತ್ತೆ ಬರ್ತೀರಾ? ಅಖಿಲ ಅಮೆರಿಕದ ತುಳುವೆರ ಅಂಗನ ಇಂಗ್ಲಿಷ್ AATA ಆಟ ಮುಕುಲು ಆನ್ಲೈನ್ ತುಳು ಲಿಪಿ ಕಲ್ಪುನ ಕ್ಲಾಸ್ ಒಂಜಿ ಪಂಚ್ ಲೈನ್ ದ ಮೂಲಕ ತೋಜೊಂದುಲ್ಲೇರು. ಬಲೆ ತುಳು ಲಿಪಿ ಕಲ್ಪುಗ ಒಂದು ಪಂಚ್ ಲೈನ್. ಈ ಪನ್ಪಿನ ಸ್ಲೋಗನ್ 2022 ಫೆಬ್ರವರಿಡ್ ಪ್ರಾರಂಭ ಮಲ್ತಿದ್ದಾರೆ. ಬಾರಿ ಎಡ್ಡೆ ರೀತಿ ಅವು ದುಂಪು ಒಂದು ಬಾರಿ ಬಾರಿ ಸಂತೋಷ ಒಂದು ನಾನು ತೂನಾಗ. ತುಳು ಭಾಷೆ ಒಂಜಿ ಆನ್ಲೈನ್ ಜಗತ್ತನೇ ಬೊಕ್ಕ ನೆಟ್ವರ್ಕ್ ಸೊಸೈಟಿನೇ ಬುಲೆಪ್ಪ ಒಂದುಂಡು ಒಂದು ಪನ್ಪುನ ಅತ್ಯಂತ ಸಂತೋಷದ ವಿಚಾರ. ಅಂತರ್ಜಾಲ ತುಳು ಜಾನಪದ ಜಗತ್ತು ಬೊಕ್ಕ ದೈವಾರಾಧನದ ಕ್ಷೇತ್ರಡು ಇನಿ ಜಾಗೃತಿ ಮಲ್ತದ ಮಸ್ತ್ ಖುಷಿತ್ತ ವಿಚಾರನು. ಈ ಅಂತರ್ಜಾಲ ಜನಸಾಮಾನ್ಯರಿಗೆ ಕೊರೊಂದುಂಡು ಪನ್ಪುನ ಅತ್ಯಂತ ಖುಷಿತ ವಿಚಾರ. ಹಿರಿಯರಾಯನ ಪ್ರೊಫೆಸರ್ ಮುರಳೀಧರ್ ಉಪಾಧ್ಯಾಯರು ಅವ್ರನ್ನ ಪಾತ್ರದ ಕಡೇಟ್ ಕೈಯಾರ ಕಿಂಜಣ್ಣರಾಯಿನ ಪಾತ್ರನ್ನು ನೆನಪು ಮಲ್ತೇರು. ಪ್ರಶ್ನೋತ್ತರಗೂ ಬಾರಿ ಪೊರ್ಲದ ಉತ್ತರವನ್ನು ಕೊರಿಯರು. ಬಹುಶಃ 6 ವರ್ಷ ಕಾಲ ತುಳುತ ರಕ್ಷಣೆಗೆ ಭಾಷಾ ಶುದ್ಧೀಕರಣಗೂ ಅರೇನು ತೊಡಗಿಸಿಕೊಂಡ ಕರೆಕ್ಟ್ ಗೊತ್ತಾವುದುಂಡು. ಅಂಚಾದ ಇಂಚಿನ ಹಿರಿಯರ್ನ ನೇತೃತ್ವಡ್ ನನಲಾತ್ ತುಳು ಬುಳೆವಡ್ ನನಾತ್ ಅಂತರ್ಜಾಲದ ವಿಚಾರ ತುಳುಟ್ಟು ದುಂಬು ಬರಡ್ ಒಂದು ಕೇನೊಂದು ಅವಕಾಶಕ್ಕ ವಂದಿಸವೊಂದು ಎನ್ನ ಪಾತ್ರನ್ನು ಮುಗಿಸುವವನ್ನಲ್ಲೇ ಕುಡೋರ ಹಿರಿಯರಾಯನ ಮುರಳೀಧರ ಉಪಾಧ್ಯಾಯರಿಗೆ ಗೌರವದ ವಂದನೆಗಳನ್ನು ಸಲ್ಲಿಸವೊಂದಲ್ಲೇ. ನಮಸ್ಕಾರ. ನಮಸ್ಕಾರ. ಇರ್ನಗೇನದ ಬತ್ತಳಿಕೆದ ಕೆಲವಾತ್ ವಿಚಾರಗಳನ್ನು ಬಾರಿ ಪೊರ್ಲುಡು ತೆರಿಪಾದರು. ಮಸ್ತ್ ಧನ್ಯವಾದಗಳು ಸರ್.
ನಮಸ್ಕಾರ, ಥ್ಯಾಂಕ್ಸ್. ಓವೆ ಮಂಜಿ ಕಾರ್ಯಕ್ರಮಡು ಉಪಕಾರ ಸ್ಮರಣೆ ಪನ್ಪಿನವು ಇಜ್ಜಿಂಡ ಆ ಕಾರ್ಯಕ್ರಮ ಅಪೂರ್ಣ ಅಂಚಾದ್ ನಮ್ಮ ಇನಿತ ಲೇಸದ ಕೊನೆ ಹಂತವು ಬೈದ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜುದ ಜಂಟಿ ಸೇರಿಗೇಡು ನಡತಿನ ಇನಿ ಗೇನದ ಪೊಲಬು ಪರಪ್ಪು ಎಗ್ಗೆ ಎನ್ಪತ್ತಾಜೆತ ಇನಿದ ಲೇಸದ ಗುರ್ಕಾರ್ಮಿನ್ ವಹಿಸೋನ ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್, ಗೇನದ ಪೊಲಬು ಮಂತುಕೋರಿಯನ ಪ್ರೊಫೆಸರ್ ಮುರಳೀಧರ ಹಿರಿಯಡ್ಕ, ಮಾನಾದಿಗೆದ ಬಿನ್ನಿರಾಯಿನ ಶ್ರೀ ರಾಜೇಶ್ ಜಿ ಬೊಕ್ಕ ಮಲ್ಲ ಬಿನ್ನಿರಾಯಿನ ಸುರೇಶ್ ಆಳ್ವ ಮೊಕ್ಲಿಗೆ ಮಾತ ಧನ್ಯವಾದ ಸಂದಾಯ್ತ ಮಲ್ತೊಂದು. ಅಂಚೆನೆ ನಮ್ಮ ಪ್ರಾಂಶುಪಾಲರಿಗ್ಲ ಸಂಯೋಜಕರಾಯಿನ ಶ್ರೀ ಮಾಧವಯ್ಯ ಕೆ ಬೊಕ್ಕ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಗೀತಾ ಜೈನ್, ಉಪನ್ಯಾಸ ವರ್ಗದ ಕ್ಲೆಗ್ಲ ಆತೆ ಅತ್ತಂದೆ ಈತಿನೇಟ ತಾಳ್ಮಿಡ್ಕೊಂಡು ಈ ಕಾರ್ಯಕ್ರಮಗೂ ಕಿವಿಯಾಯಿನ ಶೋತೃ ಬಂಧುಲೆಗೂ ಪೂರ ಈ ಮೂಲಕ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು. ಅಂಚನೆ ಕಜ್ಜದ ನಿರೂಪಣೆ ಮಲ್ತುಕೊರಿನ ಶ್ರೀಮತಿ ಶರ್ಮಿಳಾ ಶೆಟ್ಟಿ, ಲೆಪ್ಪೋಲೆದ ವಿನ್ಯಾಸ ಮಲ್ತುಕೊರಿನ ಶ್ರೀಮತಿ ನಮಿತಾ ಶ್ಯಾಮ್, ತಾಂತ್ರಿಕ ಸಹಾಯಕಿ ಕುಮಾರಿ ಸ್ವಸ್ತಿಕಗ್ಲ ವಿಭಾಗದ ಪರವಾದ ಸೊನ್ಮೆಟ್. ಈ ಕಾರ್ಯಕ್ರಮ ಮುಗಿಪಾವಂದಲ್ಲ ಮಾತಿರಿಗ್ಲ ಸೊನ್ನೆ.